ನಟವರ ವಿಘ್ನೇಶ್ವರ ಹೇ ರಂಪನೆ ನಟವರ ವಿಘ್ನೇಶ್ವರ ನಟವರ ವಿಘ್ನೇಶ್ವರ ಹೇ ರಂಪನೆ ನಟವರ ವಿಘ್ನೇಶ್ವರ ನಟಿತನವೇ ನಟನಾಯಕ ಗಣಪತಿ ನಿಧಿನಾಟ್ಯ ಸುತ ಸುರವಂದ್ಯ ಸುರೇಶ್ವರ ನಟವರ ವಿಘ್ನೇಶ್ವರ ಹೇ ರಂಪನೆ ನಟವರ ವಿಘ್ನೇಶ್ವರ ಗಣಪತಿ. ಜಿಗುಣ ಕಿಟ್ಟನು ತರುಣಿ ಜಟ್ಟುವು ಜಿಗುಣ ಕಿಟ್ಟನು ತರುಣಿ ಜಟ್ಟು ನಿಪುಣರೀವರು ಬೈಲನು ಗುಬಿದದಿಂ ತನಗೂಡಿ ಪಾಡಿದ ಕಬಡ್ಡಿ ಗಣಿಗೆ ಗುಬಿದದಿಂ ಕೂಡಿ ಪಾಡಿದ ಕಬಡ್ಡಿ ಗಣಿಗೆ ತರುಣರೀರ್ವರು ಬೈಲಿನೂರು ಕಬಡ್ಡಿಗಳು. ಪುಟ್ಟು ದಾದೆ ಲಕ್ಕಿನೇಕು ಕುಲ್ಲಿನೇಕು ಪುಟ್ಟು ಜಟ್ಟೋ ಪುಟ್ಟು ಅಂದದ್ದು ಎಂಚಿನ ಇರ್ನ ಏತೆ ದಾಲದ್ದಿ ಪುಟ್ಟು ನನ್ನ ಎನ್ನ ಬುದಾರ್ನ ನಿನ್ನ ಬುದಾರಿ ಚಟ್ಟುಂದೆ ಅಂದು ಅವು ದಾಯೆ ಸರ್ರೋಡಿ ಈತ ದಾತುಳ್ಳ ಎಂಚ ಹಾ ಐಕೆ ಎಡ್ಡೇನ ತಿನ್ಪಾದ ನಿಕ್ ಏರ್ ಇರಗಿ ಈ ಪುದಾರ್ ಕೊರಿಯರ ದನ್ನ ಇಯರ ಮಣಿಪಂದೆ ಗುಲ್ಲಣ್ಣ ಪುಚ್ಚ ದಿನಲ್ಲ ಪೇರು ಬರ್ಪುಜ ಏತ್ ಬೆತ್ತಂಡ ಸಾಂಕುಂಡವು ಅಂದವು ಪುಚ್ಚತ್ತಿ ಅಂದೆ ನಮ್ಮ ಅಂಚನೆ ಆವಡು ಬದುಕೋಡು ನಾಂಡ ಎಂಚ ಬದುಕುನ ಒಟ್ಟಾರೆ ಪೈಸೆ ಮಣ್ಪೋಡು ಮಲ್ಪೊಡಂದಂಡ ಆಪುಂಡೆ ಅಂಚ ಮತ ಮಲ್ಪರೆ ಪೈಸೆ ಮಣ್ಪೋಡು ನಂಡ ಐಕ್ ಆಸೆ ಮಣ್ಪೋಡು ಪೈಸೆ ಅನ್ಪುಣ್ಣ ಮರ ಬುಳ್ಳೆ ಆಸೆ ಅನ್ಪುಣ್ಣ ಗೊಬ್ಬರ ಬಾಡೋಡು ಅನ್ನಂದು ಬಂಜಿಗೆ ತಿನ್ನಂದೆ ಗುಲ್ಲೋಡು ಮುಲ್ಪ ಇತ್ತೆ ಕೆಲವು ಜನ ಬರೆದು ಬಾಡಿದ್ದೀರ ಕರೆ ಸಮಜ್ಜನ ನಕಲಿ ಉಳ್ಳಾಗ ಕರೆದು ದಾನವ ಮಾಡು ಪದವಕ್ಕೂ ಪರಿಯಕ್ಕೂ ಕೈಲಾಸ ನೆರೆಮನೆ ಹಕ್ಕು ಉಂಡು ಅವು ಮತ್ತೆ ಸರಿ ಮಂಡೆ ಎತ್ತನಕಲ ಯಾನ್ ಈತ ಜಾಗ್ರತೆ ಮಲ್ಪೆ ಆಂಡಲ ಬಂದು ಇಲ್ಲೊಂಜಿ ಪೊರ್ಲೂರು ನಡಪೆರೆ ಕೇಣುಜಿ ನಾನಲ್ಲ ನನ್ನೆಲ್ಲ ಕೇಣ್ ನೆಂಚಿನ ಕೊರ್ಪುಣ್ಣ ಕಿಲ್ಬೋಡತ್ತ ಅಂದು ನನೋರಿನ ಕಿಸೆತ ಕಾಸಿನೇ ನಂಬುದತ್ತ ಈ ರೀತಿಯ ದಿನ ದೆಪ್ಪುನು ಬುಕ್ಕ ನಮ್ಮ ಕಿಸೆತ್ತ ಕಾಸು ಖರ್ಚು ಮಂತಂಡ ಖರ್ಚಾಪುಜ ಐಕ ಯಾನ್ ದಾನ ಮಲ್ಪೊಡು ಅನ್ಪುನೀರು ಏತೆ ದಾಳತ್ತು ತೀರ್ನಾಥ ಆಸೆ ಮಣ್ಪೊಡು ತೀರ್ನಾಥ ಆಸೆ ಮಣ್ಪೊಡು ಆಸೆ ಮಂತನ್ನಾನೇ ಲೋಕಡು ಬದುಕೋಲಿ ಏನಾಡ್ದು ಬಲ್ಲಿ ಒಂಜಿ ಪಂಡು ಪಂಡುದು ಕೊರ್ಲೆ ಸಾದಿ ಬೇತೆ ದಾಳದ್ದು ಹಾ ಇಂದ ಓಲಾಲ್ನ ಪೋಂಡ ಕಣ್ಣು ಕುರು ಒಂದು ಕುಲ್ಲೋಡಿಲ್ಲ ಅದು ದಾನೆಲ್ಲ ಕೈಕ್ಕೆ ತಿಕ್ಕಿನ ಬಿಸತ್ತಿದ ಬುಡ್ಲಾವು ಪೆಜೊಂಡು ಬರೋಡು ಬತ್ತ ನಮ್ಮ ಇಲ್ಲದಿಂಜಾವಡು ಗೊತ್ತಾಂಡ ಏರೆಗೆ ಬತ್ತ ನಕಿಲೆ ಗುಂಡಾತ ದಾನೆಲ್ಲ ಬಾಜಿಯಲ್ಲಿ ಕೇಂದ ಖಾಲಿ ನೀರು ಕೊರೋಡು ಬೆಲ್ಲ ಕೊರ್ರೆ ಬಲ್ಲಿ ಉಪ್ಪಾಡು ಕೊರ್ರೆ ಬಲ್ಲಿ ಅಂಚ ಮಾತ ಇತ್ತನೇ ನಮ್ಮ ಬದುಕು ಬುಕ್ಕಂಚ ಗೊತ್ತುಂಡ ಈ ತೆಲಿನ ಗುಪ್ಪುಣೆದಾಯಿ ಬೊಕದಾನೆ ಅಲ್ಪ ಒಂದು ಯಾನ್ ಪರೋಡು ಅನ್ಪುನ ಇರು ಈ ಬರ್ಪುಣ ಎಂಚಿನ್ನಕ್ಕೆ ಬೊಕ್ಕ ಎಂಕ್ ಪುಳ್ಯ ಕಾಂಡೆ ಕೊರು ಯಾನ್ ಬುರ್ರುಳ ಒಯ್ತುರ್ಜ ಉಪ್ಪು ಅರ್ದು ಕೊರಿಯಾಂಡ ಯಾನ್ ಇರಿ ಎಂಚ ಅನ್ಲ ಮಲ್ತದು ಕಾಸು ಮಲ್ಪೆರೆ ಸಾದಿ ನಾಡೊಲಿ ಅಂದ್. ಬಂಜಿ ಬಾಯಿ ಕಟ್ಟದಾನ್ಲ ಅಂದ್. ನಮ್ಮನ ಇರುವೆರೇ ಇಪ್ಪುನ ಅತ್ತು. ನಮ್ಮ ಇಲ್ಲಡ್ ಬಿನ್ನೆರ್ ಆರ್ಪುಜರ ಬಿನ್ನೆರ್ ಬತ್ತಂಡ ಅಮ್ಮನ ಇಲ್ಲ ಬಿನ್ನೆರ್ ಬತ್ತಂಡ ಇಂದೆ ಮುರಾನಿಯವರ ಅಂಚನೆ ಬಿನ್ನೆರ್ ಬತ್ತಿನಾನೆ ಅಟಿಲ್ ಮಲ್ತಿನಕ್ ಪನಿತ್ ಮುಂಚಿ ಹೆಚ್ಚಿಗೆ ಆತಂಡು ತಾರಾಯಿ ಕಮ್ಮಿ ಆತಂಡು ಐಕ್ ಈ ರಾಕಲ್ ಎದುರು ಎಂಕ್ ನೆರ್ಜಾರೆ ನಿರ್ಣಯ ಅಂದ್ರೆ ನನ್ನ ಕಣ್ಣು ಕಟ್ಟುಗತ್ತ ಏನ್ ಮನಸ್ಥಿತಿ ನಿರ್ಣಯ ಇರ್ನ ಕಣ್ಣು ಕಟ್ಟ ಎಂಚಿನ ನನ್ನಂಜಿ ಸಂಗತಿ ಉಂಟು ಪೋಡು ಬಿನ್ನೆರ್ ಬತ್ತಿನಾಂಡ ಹಾ. ಆ ಕಿರುಂಬುನ ಮೂಂಡಿ ಉಂಡತ್ತ ಅಂದ್ ಐನು ಕೊಂಡ್ರೆ ಕಜಿಪು ಅಂತ ಬಳಸೋಡು ಆವ್ ಆಂಡ ಹ್ಮ್. ಬುಕ್ ಒಣಸಿದ ಅರ್ಧೊರ್ಧ ಲಕ್ಕದ ಪೋಪುಜೇರು ಅಂದ್. ಅಕ್ಕಲ ಕೈ ಬಾಡ್ನಾಥ ಜಾಗೆಯನ್ನು ಬುಡ್ದು ಬಾಕಿದೆ ನಿಂಚಿನ ನಂಕ ದೊರಿತು ನೇರ ಪೂಜೋ ಅವೊಂದು ಈರ್ ಮನಿಪ್ಪಂದು ಇಂದಾ ಯಾನ್ ನರಮ್ಮ ನೆಂಚಿನ ಗೊತ್ತುಂಡ ಹ್ಮ್. ಎಣ್ಣ ಕೈ ಪತ್ತೋಡು ನಾಂಡ ಈ ದುಂಬ ಜಲ್ಮೋಡು ಪುಣ್ಯವಂತ ದುಪ್ಪೋಡು ಅವೊಂದಿಯೇ ದಾಯ ಗೊತ್ತುಂಡ ಹಾ. ಯಾನ್ ನರಮ್ಮಣಿ ಅಮ್ಮ ಪುಟ್ನೆ ಎತ್ತು ಬೊಕ ಯಾನ್ ದೇಬೇರೆಗೆ ಪುಟ್ಟದನೆ ಕಿಟ್ಟು ನಂಡೆಂಚಿನವು ಎಂಚಿನ ಎಣ್ಣ ಅಪ್ಪೆಳ ಅಮ್ಮೆಳ ಏತೋ ವರ್ಷ ಬಂಗ ಬತ್ತು ಬತ್ತದು ಒಳ್ಳೆಳ್ಳೆ ಪೋದು ಅಯ್ಯೋ ಅಕ್ಕುಲಿಂಜಿ ಪುಣ್ಯ ಪುಣ್ಯಪ್ಪಾಟ ಒಂಜಿ 10 14 ವರ್ಷ ಮುಟ್ಟ ಜೂಕ್ಲ ಅಂದತಿ ಅಂದೆ ಜೋಕ್ಲ ಒಂದೇ ದೇವರನ ಭಕ್ತಿ ಹ್ಮ್ ಅಂಡ ಐಕ್ ಕಡೆಕಿಯರ ಪಂಡೇರಿಗೆ ಮಾತಾ ದೇವರ್ಲ ಜೋಕುಲು ಕೊರ್ಪುಜೇರು ಕೊರ್ಪು ನಕ್ಲೆ ಕೊರ್ಪುನೆ ಹ್ಮ್. ದೇಬೇರ್ ನಕ್ಲಿನೆಟ್ ಅನೇಕ ಇದಂಡು ಹ್ಮ್. ಕಾಸ ಮನ್ಪುನ ದೇಬೇರು ಪಾತೆರ ಬುಡದನ ದೇಬೇರು ಹ್ಮ್. ಬಾಳೆ ಕೊರ್ಪುನ ದೇಬೇರು ಹ್ಮ್. ಇಂದ ತಿರುಪತಿ ಎಂಟ್ರಮಣ ದೇವೇರು ಇಜ್ಜೇರ ಅಂದ್ ಆರು ಕಾಸು ಮಾತ್ರ ಮನ್ಪುಣೆ ಹಾ. ಆ ಮೂಜಿ ನಾಮ ಉಂಡತ್ತ ಅಂದ್. ಪೋಯಿನಕ್ಲೆಲ್ಲ ನಾಮೊನ್ನೆ ಹಾ ಧರ್ಮಸ್ಥಳಡು ಮಂಜುನಾಥ ಇಲ್ಲತ್ತ ಅಂದ್ ಮಾತು ಬೀಡ ಮಂಜುನಾಥ ಅಂದ್ ಹಾ. ಅಂಡ್ ಆರು ಪಾತೆರನ್ನು ಬುಡಂದನಾರು ಜೋಕುಲು ಕೊರ್ಪುನಾಡು ಒಡಿಪ್ಪುಡು ಕಿಟ್ನದೇವೇರು ಹಾ ಕಡೆಕ್ಕೆ ನಪ್ಪೆಮ್ಮೆ ಆಡೆ ಪೋಯಿನೆಗೆತ್ತ ಅಂಚ ಉಡಿಪ್ಪುಗೂ ಪೋದು ಎಣ್ಣ ಅಪ್ಪೆಲ್ಲ ಅಮ್ಮೆಲ್ಲ ಆ ಮಚ್ಚ ಸರವರಡು ಮೂಕು ಕೈ ಬತ್ತದು ಹ್ಮ್. ಜುಳುಂಕು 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 ಮೂತಿ ನಾಲು ಸರ್ತಿ ಮುರ್ಕುದು ಲಕ್ಕೇರಿ ಅಂದೆ ಬುಕ್ಕ ಚಂಡಿ ಕುಂಟುಡೆ ಪೋದು ಕಿಟ್ನ ದೇವೇರ್ನಲ್ಪ ಪುಡೇರ್ನಾಗ ಹಾ. ಪೂಜಾ ಭಟ್ರಿಗೆ ಮನಸ್ಸು ಕರಗ್ಗದು ಹಾ. ಭಟ್ರ ಬಂಡರಿಗೆ ದಾಯ ಪುಡೇರ್ ಮಾರಾಯ ಅಂದ ಹಾ. ಬಂಡರಿಗೆ ಜೋಕ್ಲ ಒಡು ಐಕ್ ಬಡದಿದ್ದೆ ಬತ್ತನೇನು ಹಾ. ಐಕ್ ಪುಡೇಲ್ಡಾಪುಂಡು ಹ್ಮ್. ಈಗ ಉರ್ತ ಮಂತದ್ದು ರಾತ್ರಿ ಮುಲ್ಪ ನಿದೇರ್ಲೇಂದು ಹ್ಮ್ ಒಣಸು ಒಣಸು ಮಣ್ಪೇರವಲ್ಲಿ ಬುಕ್ಕಂಚಿನ ಬುಕ್ಕಂಚಿನ ದಾನೆಲ್ಲ ಪೇಂಟೆ ಹೋದು ತಿಂದದ್ದು ಬಲ್ಲೆಂದು ಆತ ಪುಣ್ಯಲ್ಪ ಪಿದಾಯಿ ಗಾಡಿದಾಯವರಿ ಬೈಪಾದಿನ ಕುಡ್ಡು ಇತ್ತಿಂದು ಹಾ ಆ ಕುಡ್ಡುರ್ದು ಒಂಜಿ ಚೂರು ಕೇಂದ್ರ ನೆಲ್ಲ ಕಂಡದತ್ತು ಎನ್ನ ಅಮ್ಮೆ ಸತ್ಯಾದಿಗೆ ಅವಲ್ಲ ಕಾಸು ಖರ್ಚಾತು ಜತೆ ಕಾಸು ಖರ್ಚಾಡ್ಲಿಕ್ಕೆ ಕುಡ್ಡು ಬೈಪಾದಿನ ಎರ್ಲೆಗಂದು ಕೊರ್ಪುಣ ನಮ್ಮ ಈರೇ ಮಾತ್ರ ಅತ್ತು ಈರ್ನ ಅಮ್ಮೆರೆಗುಲ ಬುದ್ಧಿಯಿಂದೆ ಮಗನವೇ ಅತ್ತತ್ತಿ ಎಂಕ್ಲೆ ಬಡದು ಬೈಪಾದನ್ನ ಒಂಜಂಜೆ ಪುಂಡಿದತ್ತು ತಿಂದದು ಬುಡೆದ್ದಿ ಬೇತೆ ಯಾಣ್ ಬೇತೆ ದೂರ ದೂರ ಜೆತ್ತು ಆಪೆದ ಜಗಲ್ಡಾಳಿ ಇಪೆ ಜಗಲ್ಡಿ ಯಾಣ್ ಹಾ ನದಿ ಲಾನಗ ಹಾ. ಇದು ಚಟ್ಟು ಹ್ಮ್. ಗುಣಗುಣು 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 ಪಾತೇರ್ನ ಕೆಂಡು ಹ್ಮ್ ಅಂಡ ಅವು ಇಸೆಂಚಿನ ಕಿಟ್ನ ದೇವರು ಕಿಟ್ನ ದೇವರು ಬತ್ತ ಪಾತೇರ್ನಿ ಆತ ಆರ್ ಭಟ್ರು ಪೂಜೆದ ಭಟ್ರು ನಿಮ್ಮ ಬರ್ತೀರ ಅಡಿಗೆ ಇಜ್ಜಪ್ಪ ಕಿಟ್ನ ದೇವೇರಿ ಹಾ ಬತ್ತದ ಪಾತೇರ್ನಿ ಎಂಕ್ ಚಳಿ ಬತ್ತ ನಡ್ಗುಂಡು ಚಂಡಿ ಗುಂಟುಡು ಜೆತ್ತನವತ್ತ ಬೇತೆ ಕುಂಟುಕೊಂಡತ್ತಿ ಜತ್ತ ಹಾ ಅಂಚ ನಡ್ಗುಂಡಲ್ನ ಎಚ್ಚರಿಗೆ ಅಲ್ನ ಆಡಿಗೆ ಮುಸ್ಕುಬಾರ್ದು ಜತ್ತೆ ದೇವರೇ ದೇವರೇ ಪಾತೆರಡು ಕಿಟ್ನ ದೇವೇರಿ ತುಕ್ಕಂಜಿ ಬಾಳೆ ಅನುಗ್ರಹ ಮಣಪೇರು ತುಕ್ಕೆನ್ನ ಬಿಡೆದ್ದಿಗಿಂದು ಹಾ ಅವೇ ಚಟ್ಟು ಐದಕ್ಕಂಕಳ ಉಡುಪುಡ್ದು ಮನದಾನಿ ಪುಳ್ಯಕಾಂಡೆ ಊರಿಗೆ ಬತ್ತಿನದು ಬುಕ್ಕು ಮೀತಿನ ಜಲತ್ತ ಎನ್ನಪ್ಪೆ ಅಂಚ ಒಂಡ ಇಂಚಿನ ಪಂಡಂದು ಇನ್ ಬಂಜಿನಾಳು ಕಿಟ್ನ ದೇವೇರಿನ ಅನುಗ್ರಹೋಡು ದೇವರೇ ಉಡುಪಿಡು ಈತ ಮಾತ ಆಪುಂಡತ್ತಿ ಹಾ ಐದು ಬುಕ್ ಉಂಡತ್ತ ಹ್ಮ್. ಐದು ಬುಕ್ ಏನನ್ನು ಪೆದ್ದಿನಿ ಹಾ ಅಂಚ ಕಿಟ್ನ ದೇವರನ್ನ ಪುದಾರ್ ಒರಿಯೋಡು ಪಂಡದು ಎಂಕ್ ಕಿಟ್ಟು ನಂಡದು ಪುದಾರ್ ದಿನವ ಆವಲಿ ಬುಕ್ಕ ಆ ಕಿಟ್ನ ದೇವರನ ಕಾರ್ಬಾರ್ ಮಾತ ಆವಲಿ ಬುಕ್ಕ ಒಟ್ಟಾರೆ ಆ ಕಾರ್ಬಾರ್ಡಿ ಎಂಕೊಂಜಿ ಪ್ರಯೋಜನ ಬರುಂಡು ಮಲ್ಲತ್ತೆ ದೇವರು ಮಲ್ಲತ್ತ ಅರ್ಣ ಪುರುಷಾದ ಎಣ್ಣಪ್ಪೆಣ್ಣ ಬಂಜಿಡು ಕೊಡ್ತೇನೆ ಅಂದು ಆಂಡ ದಾನ ಅಲ್ಪುಣ ಪನ್ಲೆ ಓ. ಈತ ಸಮಯ ಮದ್ಮೆ ಅದು ಹಾ. ಒಂಜಿ ಬಾಲ್ಯದ ಮೋನಿನ ತೂಪುನ ಭಾಗ್ಯ ಮಾತ್ರ ಈತೋರ್ ತೂಕು ಇಜ್ಜಿ ಹಾ. ಅತ್ತೆ ಐಕ್ ಅತ್ತು ಇದು ಎಲ್ಲ ಪುಲ್ಯಕಾಂಡೆ ಸೈನಗ ಎಂಕುಳು ಬಾಯಿಗೆ ನೀರಿಜ್ಜಂದ ಸೈಪುಣ ಅಂದ್ ತೋಜು ನೆಂಕ್ ಬಾಳ ಎಲ್ಲಿದ್ದಾನೆ ಅವ್ವ. ನನ್ನ ಬೆದ್ದಿಯರ ಪೂಜೆ ಸಮಯ ಇದ್ಯಾ ಅವ್ವ ಅತ್ತೆ ಈ ಬನಕ ಪರಬ್ಬ ಏನ ಆಸೆಯಾತಂಡೆ ಎಂಕ್ ರೊಟ್ಟಿನ ತಿನರಾಸೆ ಪಾರಿ ಎಂಕ್ ಆ ಆ, ಆ. ಮೋಸೊಡು ಅರಿಪೊಡಿ ಕನಬಲೆ ಇನಿಯೀರು ಇರೆ ಮೋಸೊಡು ಅರಿಪೊಡಿ ಕನಬಲೆ ಇನಿಯೀರು ಕಾಸುನೆ ಬಿಚ್ಚವರಿಗೆ போவடே நம்ம ஆசையா திண்டு எங்கு ரொட்டின்னு தினராசி பாரிக்கு கணவனே. ಅಂದೇ. ಓ. ಇಲ್ಲಾಡಿ ಜಾಗ್ರತೆ ಮಲ್ಪು, ಜಾಗ್ರತೆ ಮಲ್ಪು ಅಂದು ಬುದ್ಧಿ ಅಂಕ ಪನ್ಪಾರು. ಬುಕ್ಕ ಪಣಂದೆ. ಅವ ತಂದೆ ಕೊಂಡತ್ತು ಪಾಟ್ನೆ ದಾಲ ಒರಿಜಿ. ಅಂದು. ಬೊಕ್ಕ ಇಂಚ ಮಾತ ಕುರೆ ಕಟ್ಟದು ಆಸೆ ಮಲ್ತುಂಡ ನಂಕ್ ಒರಿತೊಂಡ್ರೆ ಓಲ ಆಪುಂಡು. ಒರಿಪುಂಡು ತನ್ನಾತೆಗೆ. ಒರಿಪುಣಂದು. ಹಾ. ಒಂಜಿ ಅಡ್ಡೆ ತಿನರೆ ಆಸೆ ಆಪುಂಡು ಎಂಕ್. ಎಂಚಿನ? ಅವು ಮಲ್ಪುಗ ಪಂಡುಂಡ ಇರು ಬುಡ್ಚಿ ಪನ್ಪಾರೆ, ಖರ್ಚು ಆಪುಂಡು. ಖರ್ಚಾಪುಂಡು. ಎಡ್ಡೆ ತಾರಾಯಿ ಪಾಡ್ದು ಒಂಜಿ ಕಚಿ ಮಲ್ಪೆರೆ ಇಜ್ಜಿ. ಉಂದು ಇಂಚನೆ ಆಂಡ ಬಂಜಿ ಬಾಯಿ ಕಟ್ಟದು ಏತ್ ದಿನ ಬದುಕೆರೆ ಆಪುಂಡು? ಹೇಸಿಗೆ ಎತ್ತಿ ಮತ. ತೆರಿಯಂದು. ಓ. ಗೊತ್ತಾಂಡ? ಹಾ. ಒಂಜಿ ತಾರಾಯಿ ಮೂಜಿ ಜನಕ್ಕೂ ಆರು ಪೋಡಾನ್ಲ ಬರ್ಪಾವಡು. ನಾರಾಯಣ ದೇವರೇ, ಇರ್ನ ನಾಳೆ ಮೂಜೆತ್ತ ಆಜಿ ದಿನ. ದಾನೆ ಬರಂದೆ. ಎಂಚಿನ ನಿಕ್? ಆವ್ ಅಪಗಂಡ ಅಂದಿ. ಹಾ. ಇತ್ತೆ ಯಾನ್ ಏಪಲ ಪನ್ಪುಜಿರ್ಡ. ಹಾ. ಎಂಕ್ ಸುಮಾರು ದಿನೊಡ್ದಿಂಚ ಹಾ. ಅಡ್ಡೆ ತಿನಂದೆ ಒಂಜಿ ಅಂಗ್ ಅಂಗ್ ಆಪುಂಡು. ಐಕಾತ್ರ ಐಕ್ ನಮ ಇನ್ನಿ ರೊಟ್ಟಿ ಮಲ್ಪುಗನೆ. ಒಳ್ಕು ರೊಟ್ಟಿ ಒಂದು ಬೇರೆ. ರೊಟ್ಟಿ ಅರಿತ ಪೊಡಿ ಕೊಂಡತ್ತದು. ಅನ್ನ ಅರಿತ ಬಡಿ ಒಂಜೆ ಕೊಂಜಾರ ಆತಂದು ಕಿರಾಯ. ಅಂದು. ಮುಂಚಿಗೆ ಏತ್ ಎತ್ತದು ಗೊತ್ತುಂಡ? ಅಂದು. ಏತ್ ಕಿರಾಯ ಏರ್ದುಂಡು, ಅರಿಕೆ ಏತ್ ಏರ್ದುಂಡು. ಅಂದು. ಆತ ಸುಲಭನ ರೊಟ್ಟಿ ಮಲ್ಪಂಡ ನಿಕ್ಕೊಂಜಿ ರೊಕ್ಕ ಸೇವಾ ತೊಂದನೆ. ಅಂದು ಈರೆಗ್ ಮುಂಚಿ ಕಿರಾಯತನ ಒಂಜಿ ಅಂಗಡಿ ಪೋಪುನು, ಬೇತೆ ಅಂಗಡಿ ಇರ್ ಪೋಪುಜಾರು. ಬೇತೆ ಅಂಗಡಿಗೆ ಪೋಂಡ ಧರ್ಮ ಕೊರ್ಪೇರ. ಇಂದೇ ಅಲ್ಪ ಮುಜಿ ಮಾರ್ಗ ಕುಡ್ದಿನ ಅಲ್ಪ ಒಂಜಿ ಅಂಗಡಿ ಉಂಡು ತುಲೆ. ಅಂದು. ಆರ್ನ ಮುಂಚಿ ತೂತಾರ ಇರು ಏತ್ ಎಡ್ಡೆ ಉಂಡು ಅಂದದು. ಮುಂಚಂದು ಆರ್ನ ಮುಂಚಿರ್ದು ಮುಲ್ಪ ತಿರ್ತು ನಮ್ಮ ಆ ಗಾಡಿ ಅಂತ ಅಲ್ಪದ ಆ ಸಾಹುಕಾರನ ಅಲ್ಪ ಮುಂಚೆ. ಅವು ಕುಂಬಾಟ್ ಮುಂಚಿ ಕೊಂಡ್ರುನೆ ಅವು ಮಸ್ತ್ ದಿನ ಬರೋಡು ಬರೋಡು ಪನ್ಪಾರು. ಎಂಚ ಪನ್ಪುನು ಇಂದೇ ಎಂಕು ಇನ್ನು ರೊಟ್ಟಿ ತಿನ್ನೋಡೆ. ಐಕ್ ದಾಯ್ ಅನ್ಪುಣೆ. ಐಕ್ ಓಲ ಅನ್ಲ ಅಂಗಡಿ ಪೋದು ಒಂತೆ ಅರಿತ ಪೊಡಿ ಕೊಂಡ್ರಲ್ಲಿ. ಅರಿತ ಪೊಡಿ ಆಂಡ್ ಕಾಸು ಕೊರೊಡ್ಚಿ ಮಾತ್ರ. ಕಾಸು ಕೊರ್ದುಕೊಂಡ್ರೆ ಅಂದ್ ಕಾಸು ಕೊರ್ದುಕೊಂಡ್ರೊಡ್ಚಿ. ದಾ. ಎಂಚಿನಾಂಡ್ಲ ಉಪಾಯ ಮಲ್ತದೆ. ಉಲಾಯಿ ಬೈರಾಸ್ ಉಂಡ. ಬೈರಾಸ್ ಉಂಡು. ಹಾ. ಓ ಮಲ್ಲನ ಇಲ್ಲನ? ಮಲ್ಲವು. ಆವು ಅವು ಅರ್ಧ ರಾಮಂದಿನ ಒಂಜಿ ಬೈರಾಸ್ ಉಂಡು. பைராசு சண்டி மந்தது தானு ஊருதா நாய்க்கிறங்கடிக்கு ஊருதா நாய்க்கிறங்கடி பாரி குத்திட்டு பத்து அரிப்பொடி கேனூரு அரிகுச்சரி நாண்டு பேகோ நீரடு பைராசு தண்டி மத்து ஊருத நாய்க்கிறங்கடி. ನೇ. ಚಟ್ಟು. ಅವು ಆ ತೆಲ್ಪುದ ಬೈರಸ್ ಆವೋಡ ದಪ್ಪದನ? ದಪ್ಪದ ಬೈರಸ್. ದಪ್ಪದ ವೈರಸ್. ಅಂತ ಚಂಡಿ ಬಂತದ ಕೊರು. ಹಾ ಆವು ಅಪ್ಪಗಂಡ. ಹಾ. ಅವು ನುಂಗೆರೆ ಪೊರ್ತಿ ಎತ್ತು ಪೋಪುಂಡು. ಅವು ನುಂಗು ನೆಂಚಿನಕ್ಕೆ ಒಳ ಪುಂಟಾಡವಿನಿ. ಬೊಕ್ಕ? ಅಂಚನೆ ಪಾಡು. ಎಂಚಿನ ಪನ್ಪಾರಿ. ಇಜ್ಜಿಯರ್ ಮಣಿಪಾಂಡೆ. ನಾನು ಪೇಂಟ್ ಎಡೆ ಪೋನಾಗ ಚಂಡಿ ಬೈರಾಸನ್ ಪುಗೆಲ್ಡು ಪಾಡೊಂದು. ಇಂದ ನಮ್ಮ ಚಿನ್ನೇರಿದ್ದೀರ. ಅಂದು. ಆರತ್ತೆ ಬಾರಿ ಅನುಕೂಲ. ಹಾ. ಚಿನ್ನೇರ್ ಅಂಗಡ್ಡಿ ಅರಿ ಪೊಡಿ ಉಂಡು. ಹಾ. ಯಾನಾಡೆ ಪೋಪೆ. ಹಾ. ಒಂದು ಉಪಾಯ ಮನ್ಪೆ. ಹಾ. ಕಾಸು ಕೊರಂದೆ ದಾನೆ ಆಪುನು ತೂಪೇನು. ಹಾ. ಆ ಇಜ್ಜಿ ನಾಂಡತ್ತ. ಹಾ. ಬುಕ್ಕ ಬೇತೆ ಉಪಾಯ ಮಂತ ನಾಂಡು. ಇಂದೇ. ಹಾ? ನಾನು ಒಲ್ಪ ಒಲ್ಪ ಪೋದು ನಾನು ಮರ್ಯಾದೆ ತಂದು ಬರೋಡಿ. ಮರ್ಯಾದೆ ಇಂಬಲಿ. ನಮ್ಮ ಬಾಯಿ ಹಿಡ್ದು ಹೇಸಿಗೆ ಕೇಂದ್ರೆ. ದಾಯಸಿಗೆ. ಬೊಕ ಈರೆಗ್ ದಾನೆ ಈರೆಗ್ ಒಟ್ಟಾರೆ ಯಾನ್ ಕೇಣ್ಣೆನು ಕೊಂಡು ಕೊರಂಡ ಸಾಯಿ. ಅಂದು. ಬಂಜಿ ದಿಂಜಂಡ ಸಾಯಿ. ಅಂದು. ಬೊಕ ಪಿರಾಡ್ದು ಅನ್ಪೇರ್. ಅಂದು. ಹಾಲ್ನ ಕಂಡಣ್ಣೆಂದದು. ಅಂದ ಅಂದು. ಅಂದು. ಅವಾಗ ಮರ್ಯಾದೆ ಇದ್ದಿ ಎಂಕ್. ಅಂದು. ಒರ ಮಣಿಪಂದ. ಒಂಚೂರು ಜಾಗ್ರತೆ ಮಲ್ಪಲೆ. ಆ ಉಂಡು ಎಂಕ್ ಎಂಚ ಮರ್ಯಾದೆ ಇರ್ತೋಡು ನಿಂಗೆ ಗೊತ್ತುಜ್ಜ. ಆವು ಆತನೆ ಇಂದೇ ವೈರಸ್. ಬರ್ಪೇನು. ಆವು. ಬಾಕ್ಲೋಡೋಣ. ಆವು. ಏರ್ಲೆ ಬತ್ತೇರು. ಬೇಗ ಬಲಿ? ಆವು ಬೇಗ ಬರ್ಪೆ. ಆವು. ನಮಸ್ಕಾರ. ನಮಸ್ಕಾರ. ಯಾರು ನಾಯ್ಕೇರ? ಅಂದು. ಚಿನ್ನೇರತ್ತ? ಅಂದಂದು. ಮುಲ್ಪ ಪೊಸತ್ತ ಬತ್ತನ ಅರಿಪೊಡಿ ಉಂಡೆ ರೊಟ್ಟಿಗೆ ಆಪುಣ. ಪೊಸತ್ತು ಬರತ್ತೊಂದಿಜ್ಜಿ ಎಡ್ಡಂತ ನಾವು ಕೊರ್ಪುನ ಎಂಕುಲು ಎಂಕೊಂಜಿ ರಡ್ಡು ಸೇರು ಅರಿಪೊಡಿ ಪಡ್ಲಿ ನೆಕ್ಕಿ ಬೈರಸಿಗೆ ಅರಿಪೊಡಿ ಅಂದು ರೊಟ್ಟಿ ಉಂಟು ಬೇರೆ ಯಾನದಲ್ಲ ಮಲ್ಲ ಬೇರೆ ರೋಗ ಮಿನಿ ಬತ್ತನ ಮಾರ ಅಂದ ಎಣ್ಣಿನೆ ಅತ್ತ ಇತ್ತೆ ಮಲ್ ನನ್ನ ಕಾಯ ಬಾಕಿ ಮತ್ತೆ ಬನ ಬೊಕ್ಕ ಕೊರ್ಕ ಇಪ್ಪಾಡು ಬೆಲ್ಲನ? ಒಂಜಿ ಮುಂಚಿ ಒಂಜಿ ಕಡ್ಲೆ ಕಾಳು ಸೇರಿ ಬೆಲ್ಲ ಕೊರ್ಲಿ ಹ್ಮ್ ಒಂಜಿ ಕಾಳು ಸೇರಿ ಮುಂಚಿ ಕೊರ್ಲಿ ಹೌದಾನೆ ಪೂರ ಕಾಲು ಒಂದು ಯಾರು ಸತ್ಯನಾರಾಯಣ ಪೂಜೆಗ ಮಲ್ಲತ್ತು ಅವು ಬುಕ್ಕ ಕೊಂಡಪ್ಪೇನು ನನ್ನ ನನ್ನ ಕಯಾಮು ಈರ್ನ ಅತ್ತಂದೆ ಬೇತೆ ಅಂಗಡಿ ಪೋಯಿರ್ನ ಪೂಜೆನು ಅಂದ ರಡ್ಡು ಸೇರಿ ಅವೇ ದುಂಬು ಬೇತೆ ಅಂಗಡಿ ಬಂದಿತ್ತಡು ಅತ್ತ ದುಂಬು ಮತ್ತ ಪೋಂತ ಅಕ್ಲು ಮತ್ತ ಆ ಒಂದಿ ಮೂವರು ಜನ ಏಳು ಜತ್ತಿ ಇದು ಬರ್ಪುಣೆ ಯಾನ್ ಓ ನಮನ ಅಂಗಡಿ ಮತ್ತ ಅಂಚಜ್ಜಿ ಅಂದು ನೆಬಣ ನಮ್ಮ ಕೊಣಾರ ಪುಣ್ಯ ಅದೊಟ್ಟಿ ಅಂದ ಅಂದು ಕೊಣತ್ತ ನಾವು ಲೋರಿ ಪೂಜಿ ಅಂದ ಅಂದು ಅಂಚ ಅದು ಪೀರ ಕೊಣಾರಪ್ಪ ಇಂದು ಇಂದು ನೀರುಳ್ಳಿ ಉಂಡೆ ಉಂಡು ಇಂದು ತುಕ್ಕ ಒಂಜಿ ಗಂಟೆ ಎಂಚುಂಡು ತೂಪೇನು ಕಂಡೆನಾ ಅಂದು ಒಂಜಿ ಗಂಟೆ ಅದಾಯ ಒಂಜಿ ಕಿಲೋನ ದೇತನು ಬುಡ್ಚಪ್ಪ ಮಲ್ಲತ್ತೆ ತೂಪೆ ಎಡ್ಡೆ ಉಂಡಂಡ ಆಲ್ಡ ತೋಯ್ಪಾದು ಬುಕ್ಕ ಕೊಂಡೇರೆ ಬರ್ಪೇರು ಒಂಜಿ ಗಂಟೆ ಬರಲಿ ನೀರುಳ್ಳಿ ಅಂದು ಆಲೇನೆ ತೊಂದಲ್ಲ ಲೆಕ್ಕ ಬರ್ಪುಣೆ ಆಲ್ಡ ತೋಯ್ಪಾದ ಯಾನೆ ಬರ್ಪೆ ನೀರುಳ್ಳಿ ಮುಲ್ಲೆ ತೂವಾಡು ಅತ್ತು ಅವು ಅತ್ತು ಓ ಇತ್ತೆ ದಾಯಿ ಗೊತ್ತುಂಡೆ ಆಲೆ ನೀನು ಮತ್ತ ಪಿದಾಯಿ ಪೋಯರೆ ಬಿಡ್ಪುಜಿ ಅಂದ ಪಿದಾಯಿ ಪೋಪುಣೆ ಯಾನೆ ಜವಂದ್ಯ ನಿನ್ನ ಬಿಡಿ ಅನ್ನ ಬುಕ್ಕ ಜವಂದ್ಯಪ್ಪ ಎಲ್ಲಾರ್ದು ಪಿರಾಗಿ ಎತ್ತೇಳಮ್ಮೆ ಅಂದ ಅಂದ ಪೊರ್ಲುಲ್ಲಲ್ಲ ಚಟ್ಟು ನುಬುದಾರ ಅಂದ ಪೊರ್ಲುಲ್ಲ ಅನ್ನ ಅಂದ ಪುದರ್ ಮಣ್ಣು ಬಾಡಿಯ ಪೊರ್ಲು ತೇರ ಪೊರ್ಲುಲ್ಲಲ್ಲ ಬಂಗಾರ ಈರ ಇಂಚಿನ ಅನ್ಪುಣೆ ಏಜ್ ಜೋಕುಲ್ ಜೋಕುಲು ತಿಂಕ್ಲಿ ಜೋಕುಲು ಆತಿಜಿ ಅಂದ ಪೆದ್ದೀಜ ಅಂಜನ ಜವಂದಿ ಈರ ಇಂಚಿನ ಪನ್ಪಾರ್ ಪೆದ್ದಿ ಬೊಕ್ಕ ಜವನಾಟಿಗೆ ಪೂಜೆಗೆ ಅಂದ ಅಂದ ಎನ್ನ ಬುಡೆದ್ದಿನ ಐನಾ ಜನ ಕೇಂದೇರು ಅಂದ ಅಂದ್ ಎಂಕು ಕೊರುಡು ಎಂಕು ಕೊರುಡು ಅಂದರು ಬಾಲ್ನ ನಿಕಂಜನ ಬೇರೆ ಅವಲ ಉಂಡ ಅತ್ತಪ್ಪ ಮದಿಮೆ ಆಪಣೆಗೆ ದುಂಬು ಪಂಡ ಎನ್ನ ಪೊರ್ಲು ಅಂದ ಎನ್ನ ಸಮ್ಮಲಾಂಡರಿಗೆ ಅವು ಆಗತ್ತಂದು ಬೇತೆರಿಗೆಲ್ಲ ಕೊರ್ಪುಜಿ ಉಂಡು ಇಂಕೆ ಮದಿಮೆ ಸೋದರುಡ ಅಂದ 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 ಒಂಜಿ ಗಂಟೆ ಕೊರ್ಲಿ ಅಲ್ಲೆಲ್ಲ ಎತ್ತೊಂದು ಬತ್ತಂದ್ರೆ ಬೇರೆ ಪೊರ್ಲು ಅತ್ತೆ ನನ್ನ ಹೆಚ್ಚದ ಎತ್ತೊಂಡು ಒಂಜಿ ರಡ್ಡು ಸೇರು ನೀರುಳ್ಳಿ ಇರ್ದ ಗೊಂಚಿಲುಂಡ ನೀರುಳ್ಳಿ ಅಂದಂದ ಮಿತ್ತಗಟ್ಟು ನೋತ ಅಂದು ನೇಲ್ಪು ನೋತ ಅಂದು ಉಂಡು ಒಂಜಿ ಕಂಡೆ ಕೊರ್ಲೆ ಎಡ್ಡೆ ಅಂಡ ತುದು ಐದು ಮತ್ತ ಕಂಡೆ ದೆಪ್ಪರೆ ಅಪ್ಪುಜಿ ಒಂಜಿ ಕಂಡೆ ಅವು ಇಡೀ ಸೂಡಿಯ ಪತ್ತೊಂಬೋಡು ಅವು ಇಂದು ಪೊಡಿ ಕೊರ್ಲೆ ಪೊಡಿಯಾ ಏತು ಒಂಜಿ ರಡ್ಡು ಸೇರು ಉಪ್ಪಾಡು ರಡ್ಡು ಸೇರ ಕೊಣರದಲ್ಲ ಚೀರ ನಿಕ್ ಬೈರಾಸಿಗೆ ಒಡ್ಲೆ ಚೀಲ ಕೊಣತ್ತೀಚಿ ಅಂದ ಅಂದು ಒಂಜಿ ಚೀಲ ಮೀನು ಪಾತ ನೋಡಿ ಪನ್ನಾಗ ಮಲ್ಲೆತ್ತು ಒಲ್ಪ ಇಲ್ಲ ಬಂಡ ನಿನ್ನ ಇಂದೇ ಮುಲ್ಪ ತಿರ್ತು ಬೈಲ್ಡು ಅಂದ ಸ್ವಂತ ಇಲ್ಲ ಬಗಚ್ಚೆ ಎಂಕಲೆಗೆ ಏತುಂಡು ಜಾಗೆ ಏತುಂಡು ಗೊತ್ತುಂಡಿ ಸಾಗೋಳಿ ಉಂಡ ಉಂಡಪ್ಪ ಬೊಕ್ಕದಲ್ಲ ಕಿರ್ಸಿ ಬೇತೆ ಕಿರ್ಸಿ ಕೇನೆ ನಡತೆ ಬೊಕ್ಕ ಮೂಂಡಿ ಬಾರೆ ಬಾರೆಲ್ಲ ಉಂಡು ಕಾಯಿ ನಂಡಂದೆ ನೆರೆ ಪೊಸ ಮಣ್ಣಡು ನಡ್ನವು ಬಾರೆ ಅಂಡ ಯಾನ್ ಬುಕ್ಕ ಇಕ್ಕೆ ದಾನೆಲ್ಲ ಇಕ್ಕೆ ಮುಂಗೆ ಬತ್ತಿನಾಂಡ ದೊಂಕುದು ಪೊಡಿ ಅನ್ಪುಣೆ ಕೈಲೆಡ್ಡಾರೆ ಕೈಲೆಡ್ಡಾರೆ ಕಾಯಿ ಇತ್ತು ತೋರಂದೆ ಅಂದೆ ಅಂದಪ್ಪ ಯಾನು ಕುಟ್ರಬೇ ನೀಟೇ ಉಂಡ್ರಬೇ ನನ್ನ ಗಿರಾಕಿ ಯಾನ ತಂದೆ ಇರಗೆ ಬೇತೆರ್ಲ ಕೊಣ ಪುಣ್ಯ ಇದ್ಯ ಯಾನ ಕೈಲ ಬೇರೆ ಮಲ್ಪುಜಿ ಮಾರೆ ಅದು ಬೋಣ್ಣಾಂಡ ಬಣ್ಣೇನು ಆವೋ ಮೂಂಡಿ ದಂಡೆ ನಿನ್ನ ಎಡ್ಡೆ ಮುಂಚುಂಡೆ ಎಡ್ಡೆ ಮುಂಚಿ ಇದ್ದಿ ಅಣ್ಣರೇ ಅಂದ ಇದ್ದಿ ಎಡ್ಡೆ ಮುಂಚಿ ಎಂಕಲ್ನ ತಿರ್ತೋ ಜನಟ್ಟೆತ್ತುಂಡು ಸದಾಶಿವ ಶೆಟ್ಟರಿಂದವರು ಇಲ್ಲೇರು ಅರ್ಧ ಮುಂಚೆ ಎಡ್ಡೆ ಉಂಡು ಅಂದ ಅಂದು ತೋಟದಲ್ಲ ಇಜ್ಜೋಡು ಬಜ್ಜೆ ಇದೆ ಉಮ್ಮ ಬಜ್ಜೆ ತೋಟ ಉಪ್ಪೋಡು ಅನುಕೂಲ ಜನ ನಿನ್ನಡ ಇಜ್ಜೋಡು ಏನಡ ತೋಟ ಮಂತೀಯನ್ ನೀರು ಬರ್ಪುಜಿ ಅಂದ ಅಂಚ ನೀರು ಪಾಡೊಳ್ಳೆಣ್ಣಗ ಎಂಕಲ ತೀರುಜಿ ಆ ಗುಂಡಿಡ್ದೆತ್ತು ಬಾಡಿಯರೆ ಅಂಚ ಮಂತಿ ಮನೆ ಮಿನಿ ದಲ ಪಾಡಿರ ತೊಟ್ಟೆ ಗುಟ್ನೆ ಏರು ಎಂಕ ನೇಲೇರು ಆಪುಜಿ ಆಳೆಗೆ ನೇಲ್ದ ಅಭ್ಯಾಸೊದ್ದಿ ಅಂದ ಅಂದು ಜನ ತೊಟ್ಟೆ ಬುಡಿಯ ಅಂದು ಅಪಗ ಅಣ್ಣರೇ ಅಪಗ ಒಂಜಿ ಪೊಡಿ ಒಂಜಿ ಪಾಡ್ಬಾರಿಂಚಿ ಅರಿಯ ಅಂದು ಅದಕ್ಕೆ ಬಜ್ಜಿ ಎಂಚಿನ ಮಲ್ಪೆರೆ ತಂದು ಅವು ರೊಟ್ಟಿ ಉಂಡು ಬೇರೆ ಅರಿತ ಬಡಿಚ ಅಂದು ಅವು ಇಟ್ಟಲ್ಲ ಬೇತೆ ಎಲ್ಲ ದೇತು ಕಡಲೆ ಪಟ್ಲಿ ಅಪಗ ಒಂಜಿ ಸಂಗತಿ ಅನ್ಪುಳ್ಳಿ ಒಂಜಿ ಅರ್ಧ ಸೇರಿ ಕಡಲೆದ ಬಾಡ್ಲಿ ಅರ್ಧ ಸೇರಿ ಗೋಧಿದ ಬಾಡ್ಲಿ ಒಂಜಾರು ಸೇರಿ ಅರಿತ ಬಾಡ್ಲಿ ದುಡ್ಡುಂಡತ್ತ ಈ ಪಾಡ್ಲೆ ಪನ್ಪೇನು ನಮ್ಮ ವ್ಯವಹಾರ ಎಂಚಿನ ಏರಿಯಾಲ ಆಗ ರಡ್ಡು ರಡ್ಡು ಸೇರಿ ಅರಿತ ಬಡಿ ಪಾಡ್ಲೆ ಪಾಡ್ಯಾರ ಅಣ್ಣರೇ ದುಡ್ಡು ಕೊರು ಇಂದು ಬರ್ಪೆ ತಾಲೆ ಬರ್ಪೇನು ನೀರುಳ್ಳಿ ತುಯರೆ ನೀರುಳ್ಳಿ ತುಯರೆ ತಲೆ ಬರ್ಪೆ 16 ರೂಪಾಯಿ ಒಂಜಿ ಕಿಂದಕ್ಕೆ ಅರಿತ ಬಡಿ ಅಲ್ಲಿ ಯಾಂಡಲ ತಿನ್ಪೇನೆ ಅಣ್ಣರೇ ಕಾಸು ಕೊರ್ಪೇನೆ ಬಣ್ಣಗ ಮರ ಈ ರೊಟ್ಟಿ ಮಲ್ತ ತಿನ್ಪುಜನಯ್ಯ ರೊಟ್ಟಿ ಮಂತ ತಿನ್ಪುಣದ ಮೀಡ ಬತ್ತೆ ಕಾಸು ಕೊರ್ಪುಜೇನು ಇತ್ತ ಕಾಸು ಇಜ್ಜ ಇತ್ತ ಕೊಡತೀಯನು ಅಂಚಡ ಬೊಕ್ಕಣ ತಿನ್ಲ ಈಗ ಸ್ವಯ ಉಂಡ ನಿಕ್ ಮರಿ ನಾನೇ ಮಂಗೆ ಮಲ್ಪನೆ ಕೊರ್ಪೇನಂಡು ಎಂದಾನೆ ತಿನ್ಪೇನ ನಿಮ್ಗೆ ನಿಂಗೆ ಪರ್ಪನ ಬೇಸೊಂಡೆ ದಾಯ ಬರ್ಪುಣಿ ಬೊಕ ಇಂಜಿನ ಮಲ್ಪನೆ ಯಾನೀಡೆ ಮುಟ್ಟ ಕಾಸು ಕೊಡ್ತು ಎನ್ನ ಅಟ್ಲೆ ಬರ್ದು ಕಾಸು ಇಜ್ಜಿಂಡ ಈ ದುಂಬೆ ನೋಡ್ಚಾ ಯಾನು ಕೊರ್ಪೇನ ತಣ್ಣೆರೆ ಬಣ್ಣೆ ಕೊರ್ಪೆಂದು ಏಜನಕ್ಕೆ ಬರ್ತೇ ದುಂಬಿ ಛೇ ಯಾನ್ ನಿಕ್ಕೆ ಸಾಲ ಕೊರ್ಪೆಂದು ಬಂತೇನ ದೇವ ಸೋಂಪಣ್ಣ ಸೋಂಪಣ್ಣ ಚೂರು ಪಲ್ಲೆ ಎಣ್ಣ ಯಾವಾರ ಪಲ್ಲೆ ಯಾವಾರತ್ತು ಗಿವಾರ ಕಾಸು ಕೊರಿಯಾ ಯಾನ್ ಕಾಸು ಬಣ್ಣ ಯಾನ್ ಬಂಡತ್ತ ನೀರುಳ್ಳಿದ ಗೊಂಚಲ್ನೆ ಕೊಂಡೇರ ಆಳಿನ ಲೆತ್ತ ಬರ್ಪೇಂದು ಲೆತ್ತೊಂದು ಬಲ್ಲ ಬೊಕ್ಕ ಅವು ಗೊಂಚಲ ಕೊರ್ಕ ಅಪ್ಪ ಯಾನು ಬರ್ಪೇನೆ ಅರಿತ ಬಿಡ್ತ ದುಡ್ಡು ಕೊರು ಛೇ ಯಾನ್ ಕಾಸು ಕೊಣತ್ತಿ ಜೊನ್ನ ದುಡ್ಡು ಕೊರ್ಪು ಹೇಳ್ತು ದುಡ್ಡು ಎಂಕ ಕೊಂಚ ಮತ್ತೆ ಹೊಸ ಬೇರೆ ಸಾಲ ಕೊರ್ಪು ಜಂಗುಲು ಅನ್ನ ಮರ್ರೆ ಹೊಸ ಬೇರೆ ಎಣ್ಣ ಇಸೈನೆ ಗೊತ್ತುಜ್ಜ ಈ ಏರಿಯಾ ಈ ಕಿಟ್ಟು ಕೆಟ್ಟು ಆ ಕಿಟ್ಟು ತಾಳಿಗಡೆ ಕಿಟ್ಟ ಅತ್ತೆ ಬೊಕ್ಕ ಆ ಕಿಟ್ಟು ಬರೀತೇವೆ ಆಯನು ಕಲ್ವೆ ಕಿಟ್ಟು ಅತ್ತಪ್ಪ ಬೊಕ್ಕ ಏರಿಯಾ ಅವು ಬೇತೆ ಇಂದು ಬರ್ಪೇನೆ ಅಲ್ಲೆಲ್ಲ ಅರ್ಧ ಬಡಿದೆ ಪಿಂಜಿ ಏ ಅಣ್ಣ ಅಣ್ಣ ನಿನ್ನ ಸಂಗತಿ ಎಂಚಿನ ಯಾನು ಬುಕ್ಕ ಹೊತ್ತಿದ್ದ ಕಾಸು ಅವ ಮಾತ ಒಂದು ಅತ್ತೆ ಚೆಕ್ ಬಲ್ಲಿ ಪನ್ಪುಣೆ ಆ ಒಂದು ದಂಗೆ ಕುಳ್ಳ ಚೀರ ಮಣಿ ಬಂದ ಯಾನು ಕುರುಪೆ ಪದರಾಡು ದುಡ್ಡು ದೀದು ಪತ್ತೊಂದು ಒಲೆ ಈರೊಂಜೆಂಚಿನ ಪಕ್ಕಡ ಜನ ಪದರಾಡು ತಗೊಂಡೆ ಪದರಾಡು ಅಂದು ಬುಕ್ಕ ಯಾನು ಅಂದ ಅಂದು ದೊರಿಪೊಡಿ ಆ ದೊರಿಪೊಡಿ ನಿಕ್ಕಲ್ನ ಅವ ಮತ ಬಡ್ಚಿ ಎನ್ನಡ ಉಂಡು ಕಾಸು ಅವ ಮತಜ್ಜಿ ಅಪ್ಪ ನೋಡ್ಚಿ ಅವು ಕೊರುವೆ ಬೀರಬಾರ್ದು ಬೊಡಿನ ಬರುವೆ ಬೈರಾಸೆ ಕಾರಿದ ಬೊಡಿ ಬಾವುದಾದುಂಡು ಬಿರುದರಿಗೆ ದಲ್ತ ಬಗತಿಮ್ಮ ಸೆಟ್ಟಿನ ಬರಿಗೆ ಬರುವೆ ತರಕಿರ್ಮೊಂದು ತಾನು ಕೂರ್ರೆ ಬಂಕಣಿ ಏಯ್ ದಾ ಏನು ಇರ್ಗತ್ವನ್ನೇನು ನನ್ನ ಮಿನಿ ಬರೋಡು ಚಿಂಚಿ ಆ ಒಂದು ಕಾಸು ಇತ್ತನ ಮಾತ್ರ ಬಲ್ಲ ಆ ಒಂದು ಎಂಗ್ಲಿಗೆ ಮತ್ತೆ ಬೇತೆ ಬೇಲೆಜ್ಜಿಂದ ನೆನ್ನೊಡ್ಚಿ ಎಂಕ್ಲೆ ಬೊಡ್ಚೆ ಇರ್ನ ನೀರುಳ್ಳಿ ಎಂಕ್ಲೆ ಬೇತಂಗಡ್ಡುಂಡು ನೀರುಳ್ಳಿ ನಡಪಿ ಅಮಲ್ ಪಡ್ದಾರ ಎಂಗ್ಲೆಲ್ಲ ಗಿರಾಕಿ ಬೇತೆ ಉಂಡು ಒಂಜಿ ಐನಾಜಿ ಸೇರು ನೀರುಳ್ಳಿ ಕೊಂಡೋಡು ರೈತನೆ ನೀರುಳ್ಳಿ ಇಂದು ಬೊಳ್ಳುಳ್ಳಿ ತಿನ್ಬೋದು ಆವು ತೂಕದ ಆಯ್ತಲ್ಲ ತಿನ್ಪೇಲೆ ಪಪ್ಪ ಅದೇ ಬೇರೆ ಯಾನ್ ಯಾನ್ನೇ ಮಿಸ್ ಮೇಂದಿರೈತೇನೆ ಆ ಜನದು ಯಾನ ಇಟ್ಲೊಂಜಿ ಉಪಾಯ ಅಂತೆ ಬೈರಾಸು ಚಂಡಿ ಮಂತೊಂದು ಬತ್ತಿನೆಟ್ಟು ಸುರೂಟು ಕಡ್ಲೆದ ಬೊಡಿ ಪಡ್ಪಾಯಿನಿ ಐನ ಮಿತ್ತು ಗೋದ್ದ ಬೊಡಿ ಐನ ಮಿತ್ತು ಅರಿತ ಬೊಡಿ ಯಾನ ಇಕ್ಕೊಡದ್ರೆ ಕಟ್ಟದ ಅಂಚಿ ಇಂಚಿ ಮತ್ತೊಂದು ಮಂತ ಮಾತ ಚಂಡಿಡ ಪತ್ತಾಟಂತ ಒಂಜಿ ಪಾವುದಂದಾಜ ಒಂಜಿ ಪಾವು ಯಾನ್ ಇಲ್ಲಡೆ ಪೋದ ದೊರಿತದೆ ಬೇತೆ ನಂಗೆ ಅಡಿಬೋಡು ಒಟ್ಟಾರೆ ಒಂಜಿ ಸೇರಿ ಬರ್ತೀಯ ಅವಡು ಅವು ಏತ್ ನಡತಲ್ಲ ಮಲ್ಲತ್ತು ಏರಿಯಾವು ಯಾನಣ್ಣರೆ ಕಿಟ್ಟುವ ಅಂದೆ ಬಾರಿ ಅಪೂರ್ವ ಮಾರಾಯ ತೂವರ್ನೆಜ್ಜ ಯಾನಂದೆ ಯಾನ ದುಂಬು ಮತ ಒಂಜಿ ವರ್ಷಗು ಬೋಡಾಪುನ ಸಾಮಾನು ಒರೋನೆ ಗಾಡಿ ದಿಂಜಾದ ಕೊಂಡೊಪ್ಪುಣೆ ಅಂದು ಇತ್ತೆ ಇತ್ತ ಅಂಚತ್ತು ದಾಯ ಗೊತ್ತುಂಡೆ ಅವುಂದು ಪುರುಂಗು ಪತ್ತದು ಪೋದಣ್ಣೇರೆ ಅದನ್ನು ತಿಂದ್ರೇನೆ ಸಾಧ್ಯ ಇಜ್ಜಿ ಅಂದ ಅಂದಪ್ಪ ಅತ್ತ ದುಂಬು ಮತ ಆ ಸಾಮಾನಿಗೆ ಈಡೆಗೆ ಬರ್ಪೆ ಅಂದಂದು. ಅವು ಏನ್ ಆಲೋಚನೆ ಅಲ್ಪ ಇತ್ತೆ ದಾನೆ ಬರ್ಪು ಜನ ಉಂಡು ಮುಲ್ಪ ಎಂಚಿನ ಅರಿ ಎಡ್ಡೆ ಅಂದ್ರೆ ಬೈದಂಡ ಅರಿ ಎಡ್ಡೆ ಉಂಡು ಉಂಡೆ ಹಾ ಬಾರಿ ಎಡ್ಡೆ ಉಂಡು ಮುಂಚಿ ಮುಂಚಿಲ ಪೊಸತ್ತು ಮೂರನಿ ಬತ್ತಂಡು ಪೊಸತ್ತಿ ಅಂದು. ಎಂಕೊಂಜೇ 10 ಸೇರು ಮುಂಚಿ ಬೋಡಾವು 10 ಸೇರು ಮುಂಚಿ ದಾನೆ ದಾನೆ ಅಲ್ಪರಣ್ಯ ಅತ್ತತ್ತೆ ಎಂಗು ಅಪ್ಪ ಅಪ್ಪ ಕೊಂಡು ಪುಣ್ಯಕ್ಕೆ ಅಂದ ಪುಲಿ ಗಟ್ಟದವ ಊರ್ದವ ಗಟ್ಟದಲ ಉಂಡು ಊರ್ದಲ ಉಂಡು ಊರ್ದೇಕು ಊರ್ದೇಕು ಅಂತ ಹೆಚ್ಚ ಅಂದಿ ಗಟ್ಟದ ಅಂತೆ ಕಮ್ಮಿ ಇಡು. ರೊಟ್ಟಿಗೆ ಹಾಪುಣ ಪೊಡಿ ಉಂಡಿ ರೊಟ್ಟಿಲ ಬೋಡ ಅತ್ತ ರೊಟ್ಟಿಗೆ ಹಾಪುಣ ಪೊಡಿ ರೊಟ್ಟಿ ಪೊಡಿಯ ಅಂದೆ ಪೊಡಿಲ ಉಂಡು ರೊಟ್ಟಿ ಬೊಡ್ಡಲ ಉಂಡು ರೊಟ್ಟಿ ಬೊಡ್ಚಪ್ಪ ಅವು ಬೊಡ್ಚ. ಮಾತ್ರ ರಗಳೆ ರಗಳೆ ಹಾಪುಂಡು ಅತ್ತ ಇಲ್ಲ ಮಲ್ಪುನಕ್ಕೆ ಮಾತ್ರ ಸುಲಭ ಉಂದು ಯಾನು ಬೊಡ್ಚಪ್ಪ ಅವು ಅದೇ ಪೊಣ ಮಂತದಿನ ಪುರುಂಗು ಬರ್ಪುಂಡವು ಮಲ್ಲೆ ಎಂಕೊಂಜಿ ಹಾ. ಒಂಜಾರು ಸೇರು ಅರಿಪೊಡಿ ಒಂಜಾರು ಸೇರ ಅಂದೆ ಹಾ ಮಲ್ಲೆ ಒಂಜಿ ಅರ್ಧ ಸೇರು ಗೋಧಿದ ಪೊಡಿ ಹಾ ಅರ್ಧ ಸೇರು ಕಡ್ಲೆದ ಪೊಡಿ ಹಾ ಪಾಡ್ಬಾರ ಅರ್ಧ ಅರ್ಧ ಸೇರು ಆತ ಮಾತ್ರ ಅಂದೆ ಹಾ. ಒಂದು ಒಂಜಾರು ಸೇರು ಅರಿತ ಪೊಡಿ ಅರಿತ ಬಡಿ ಒಂಜಾರು ಸೇರು ಅಂದೆ. ಇಂದ ದೆತೋನು ಏರಪ್ಪ ಅಲ್ಪ ಆಗ ಮಾತ ಕೇನ್ ಕೊರ್ಲೆ ಇಂದಪ್ಪ ಹಾ. ಮುಲ್ಪ ಬೈರಸ ಬಡ್ಲಿ ಅಂದ್ ಬೈರಸ್ ಆವು ಬೈರಸ್ ದಾಲ ಚೀರ ಹೋಗಣ ಜನ ಚೀಲ ಕೊಣತ್ತಿ ಜಪ್ಪ ನಿಜ ಎತ್ತಿನ ಹಿಡ್ಕೊಂಡು ನೆನಪಾಯಿನ ಪೋಣ ಪೊಡಿ ಪಾತ ನೋಡೊಂದು ಹಾ. ಪಡ್ಲೆಣ್ಣ ಪಡ್ಲೆ ಅವು, ಅಂದ್, ಪಡ್ಲೆ ಇಂದ. ನಾ ಒಂಜಿ ತುಂಡು ಬಲ್ಲು ಕೊರಪ್ಪ ಕಟ್ಟೆನಾ ಅಂದ್ ಒಟ್ಟುಗು ನಿನ್ನ 30 ರೂಪಾಯಿ ಅಂಡ್ ಅವು ಅಂದ ಅವು ಕೊರು ಮುಪ್ಪಾಂಡೆ ಅಂದ್ ಅವು ಇಂದು ಅರಿಕೆ ತೊಂಡಾರು ಸೇರಿಗೆ ಅರಿಕೆ 80 ರೂಪಾಯಿ ಅತ್ತಯ್ಯ ಅಂದ ಬಕ್ಕ ಯಾನೊಂಜಿ ಒಂಜಿ 4 ಗಲ ಸೇರಿ ತೊಗೊಂಡ್ಬೆ 4 ಗಲ ಸೇರಿ ಅಂದ್ ಬೈಯಡತ್ತೆ ಉಳ್ಳರತ್ತೇರಿ ಅತ್ತಿತ್ತ ನೆತ್ತ ದುಡ್ಡು ತುಂಬುದಿಲ್ಲ ಅಂದ್ ಅತ್ತೆ ಅವು ಅವಳದಿಲ್ಲ ಅವೊಂದು ಅವೊಂದೊಂದು ನಿನ್ನ ಬೇರೆ ಇಂದುವೆ ಎಡ್ಡೆ ಸಂಗತಿ ಕೊಡ್ಲಿ ಮಂಗ ನಿನ್ನ ಹಣೆ ಬರೋಕು ಬೈಬಾಡ್ರೆ ದಾನಯ ಈರು ಬಕ್ಕಡಿ ಕುಶಲ ಆತೇನೆ ಬೈಯಡ್ ಬರ್ಪೆ ದುಡ್ಡು ಪುನಗ ಎನ್ನ ಅಂಗಡಿಗೆ ಬರ್ಪು ಅಪೇದ ಸಿನ್ನೇರ್ನ ಅಂಗಡಿಗೆ ಹೋಪ ಸಾಲಗಂದ್ರೆ ಎನ್ನ ಅಂಗಡಿ ಬರ್ಪೆ ಇಂದ ಅವು ತೋಜನ ನಿಂಗೆ ಬರೆದು ಬಾರ್ದನ ಸಾಲ ಕೇಳಿ ಸ್ನೇಹ ಕಳೆದುಕೊಳ್ಳಬೇಡಿ ಸಾಲದ ಇವಟ್ಟು ನಮ್ಮಜ್ಜಿ ಐಕ್ ಸುನೆ ಎಂಚಿನಪ್ಪ ಸುನೇಚಾರ ಐತೆ ಮಲ್ಲ ಅವು ತಾನಜ್ಜಿ ನಿನ್ನ ಗೊತ್ತುನ್ನೆ ಎಂಕ ಮಾತ ಸಂಗತಿ ದುಡ್ಡು ಪುನಗ ಎನ್ನ ಅಂಗಡಿಗೆ ಬರ್ಪುನಿ ಅಜ್ಜಿ ಅಪೇದ ನಾಯ್ಕೇರ್ನ ಅಂಗಡಿ ಸಾಮಾನು ಕೊನಪ್ಪ ಸಾಲ ಹತ್ತು ಬೈಯಡ್ ಕೊರ್ಪೆಂದು ಸಾಲ ಹತ್ತನ ಇತ್ತ ನಿನ್ನ ಇಂಕ ವಿಶ್ವಾಸ ಅಜ್ಜಿ ಅರಿವಾಡು ನಿಂಗೆ ಏರಪ್ಪ ಅಲ್ಪ ಆಯನ ಅರಿತ ಪೊಡಿ ಮಾತ ಉಲೈದಿಲೆ ಆಗ ದಾಲ ಕೊರಚಿ ಪೋ ನಡಬಹುದು ದಾಲಜಿನಿಕ್ ಅವ ದೊರಿಪಾಡ ದೊರಿಪೋ ಇಜಿನ ಜಾಗ್ರತೆ ಪೋ ನಡ ಅರಿ ಬೇತೆ ಅಂಗಡಿ ಉಂಟು ಉಳ್ಳ ನೆತ್ತು ತೂಕೋ ತೂಕೋ ವಾ ಕಾದ್ರಿಯಾರಿನ ಬೇರೆ ಅನ್ಪೇನೆ ಅವು ದಾನೆ ಅವಂದೆ ಆರ್ನ ಅರಿನಂಡ ಕೈ ದೆಕ್ಕದ ಬತ್ತೋಡು ಬಂಗಾರ ಲೆಕ್ಕತ್ತನ ಮುಕ್ಕದ ಲೆಕ್ಕತ್ತನ ಅರಿ ಕೊಂಡು ಚಟ್ಟು ಓ ಕೊಂಡತ್ತರೆ ಅಂದಿಂದ ಓ ಕಿಟ್ಟಿನಿ ಒರಿನ ಹಿಟ್ಟಿಡೆ ಇಲ್ಲಿ ಸೇರಿದು ಬಿರುಸೆದಿಡ ರೊಟ್ಟಿನುಲ ಮನ್ಪಯೆ ಬಾರಿ ಕುಸಿಟಾನಿ ಆ ದಪ್ಪದ ಬೈರ ಸತ್ತ ಅಂದೆ ಚಂಡಿ ಚಂಡಿ ಇತ್ತಿರಿ ಅಂದಿಯೇ ಅರಿತ ಪೊಡಿ ಗೋಧಿದ ಪೊಡಿ ಕಡ್ಲೆದ ಪೊಡಿ ಮತ್ತ ಪಾಡ್ಪಾಯೆ ಕಾಸು ಕೊರಂತೆ ಕುರ್ರಿರ್ ನಾಪು ಜೊಣ್ಣೆ ತಾರಲ ಅರಿಮಲ್ಲ ತರೆ ಖರ್ಚು ಮಲ್ತಾರಿ ಬೊಕ್ಕ ಒಂದು ಇತ್ತೆ ಏತ ಅಂಗಡಿ ಪೋಯಿ ನಾವು ಮೂಜಿ ನಾಲ್ ಅಂಗಡಿಗೆ ಪೋಯ್ ಸುರುಟ್ಟದಲ್ಲ ಒಂಜರೆ ಪಾವು ಇತ್ತು ಒಂಜರೆ ಪಾವು ಇತ್ತೆದಲ್ಲ ಒಂಜಿ ಒಂಜರೆ ಪಾವು ದಾತ ಮೂಜಿ ಪಾವು ಆತನ್ ಮುಲ್ಪ ಮೂಜಿ ಪಾವು ಎಂಚಿನವು ನಾಲ್ ಅಂಗಡಿದು ಒಟ್ಟಾರೆ ಒಂಜಿ ಸೇರಿ ಚಿಲ್ಲರೆ ಅವು ಅಂದು ಅವು ಹೆಚ್ಚಿಗೆ ಅವು ಅಂದು ಅವು ಇಪ್ಪಾಡು ಮಲ್ಲೆತ್ತು ಕಾಸು ಕೊರ ಅಂದೇನೆ ಅಂದು ಒಂಜಿ ಬಿರ್ಸಾತಿಗೆಡು ಕಂದು ದೇವರೇ ಈ ನಮ್ಮನೆದ ತರೆ ಖರ್ಚಿ ಮಲ್ಪುನ ನರಮನೆ ಯಾನ್ ತೂತುಜಿ ಉಂತಿ ಅಂದ್ ದೆಯ್ಯಕೊಂಡು ಇಲ್ಲಡೆ ಹೋದವರು ಪಾಪೆಗೆ ದಯೆ ಉಪ್ಪು ಅವಡತ್ತ ಎಂಚಿನ ಮುಪ್ಪ ಉಪ್ಪು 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 ಅಂದು ಒಂಜಿ ಚೂರು ಜೆತ್ತೊಂದು ಬರ್ಪೇನೆ ಅವು ಪಂಡ್ಲೆಕ ಉಪ್ಪುಲ ಇಜ್ಜಿ ಮುಲ್ಪ ಉಪ್ಪುಲ ಇಜ್ಜಿ ಜೆತ್ತೊ ಬರ್ಪೇನೆ ಐನ ಕಲಪು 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 ಯಾನ್ ತಯಾರು ಮಲ್ತ ದೀಪೆ ತೋಪುಡು ಬಾರ್ದ ಕಲಪು ಎಡ್ಡೆ ಬುರಿಂಚೋಡ ನನ ಇರುವಡೆಗ್ಲ ಪೋರೆ ಇಜ್ಜಿ ಇಜ್ಜಿ ರೊಟ್ಟಿ ಮಲ್ತ ತಿನ್ಕನ ಅವು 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 ರೊಟ್ಟಿ ನಾಂಡ ಬಗ ರಟ್ಟಿ ರೊಟ್ಟಿಲ ಎಂಕು ಜಟ್ಟುನವೇ ಹಡಗುಡು ಜನವಗ ಇಟ್ಟೆ ನಿರ್ಧಾರ ಮಂತಾಂಡೆ ಜಪ್ಪುಗ ಸುಟ್ಟು ಗಟ್ಟಿ ಸೊರ ಬುಡಿ ನಾಯಕಿಂದ್ರೆ ಬಾರಿ ಲಾಯ್ಕ ತಂಡಿ ರೊಟ್ಟಿ ರೊಟ್ಟಿಯ ಅಂದು ಐನ್ ರೊಟ್ಟಿ ಮಲ್ತದೆ ಎಡ್ಡಾಂಡೆ ಅಂದು ಎಡ್ಡಾಂಡೆ ಅಂದು ಇತ್ತೆ ತಿನೇರೆ ಎಂಚ ತಿನೇರೆ ತಿನ್ನೇರೆ ಇತ್ತೆ ತಿನ್ನೇರೆ ಎಂಚಿನ ಬಂಗ ಆತದ ಏನ್ ಆತ ಯಾನ್ ನಿನ್ನ ಕಂಡಾನೆ ಅತ್ತ ಇಂದೇ ಈರೆಗ್ ರಡ್ಡು ರೊಟ್ಟಿ ಎಂಕು ಮೂಜಿ ಅವು ಅಂತ ಬರ್ಚಿ ನಿನ್ನ ಬುದ್ಧಿವಂತಿಗೆ ಅವು ಯಾನ್ ರೊಟ್ಟಿ ಮಲ್ತಿನಲ್ಲ ಮಂತನ ಬಂಗ ಆತ ಕೊಣತ್ತನಿ ಯಾನತ್ತ ಈರ್ಕೊಂಡತ್ತಿನ ರೊಟ್ಟಿ ಮಲ್ತು ಕೊರೊಡ್ಚಿ ದಾಳತ್ತೆ ಮೂಜಿ ರೊಟ್ಟಿ ಎಂಕ್ ರಡ್ಡು ರೊಟ್ಟಿ ನಿಕ್ ಅವು ಮಾತ ಅಂದು ಅವು ರೊಟ್ಟಿ ತಿನ್ನೋಡಂದು ಎಂಕ್ ಆಯ್ಜಿನ ಅವು ಎಂಕ್ ಮೂಜಿ ರೊಟ್ಟಿ ಅವು ಅವು ಅದು ಆಜಿಡ ಕುಲ್ಲುಲ್ಲ ಯಾನ್ ಕೊರೆ ಕಜಿಪು ಎಂಚಿನ ಅಂತದ ಕಜಿಪು ಸೇವುದ ಕಾರು ಕಚ್ ಮಲ್ತದೆ ಎಡ್ಡೆ ಅಂಡವು ಒಂಚೂರು ಪಿಂಗ ಇಂಡ ಕೊಂಡತ್ತದು ರಡ್ಡು ರೊಟ್ಟಿ ಇದೀವ ಅವು ಅವು ಅಪುಜಿ ಎಲ್ಲ ಮಾರ ಐತಿ ಇತ್ತೆ ಅನ್ಬಿಡಿ ಯಾನು ಇತ್ತೆ ಮುಜಿ ರೊಟ್ಟಿ ಹೆಂಗ್ ಕೊರ್ಪುಜಾರ ಅವು ಕೊರೆ ಈರು ರಡ್ಡು ತಿನ್ಪುಜಾರ ಇದ್ದಿ ಆ ಪಂಡ ಎಂಚಿನ ಅಲ್ಪುನು ಒಂಜಿ ಸಂಗತಿ ನಾನು ತಿಂದ್ರೆ ಮಾತ್ರ ಬಿಡೆ ಅಪ್ಪ ಸಂಗತಿ ಉಂಟು ಎಂಚ ನಿದ್ದೇರ್ಗ ರಡ್ಡು ಜನ ಪಂಡ ಅವಳು ರೊಟ್ಟಿ ರೊಟ್ಟಿ ಪಾಡು ಮುಚ್ಚಿ ಮುಚ್ಚಿದಿಲ್ಲ ಪುಚ್ಚೆ ಮೀನು ಬರು ಬೊಕ್ಕ ಬೊಕ್ಕ ಈ ಸಂಗತಿ ಈ ಮೂಜಿ ರೊಟ್ಟಿ ಏರೆಗೆ ರಡ್ಡು ರೊಟ್ಟಿ ಏರೆಗೆ ಎಂದು ಬುಕ್ಕ ನಿರ್ಧಾರ ಅನ್ಪುಂಡು. ಅವು ಎಂಚ ನಿಗಂಟ ಆಪುಂಡು? ನಮ್ಮ ನಿದೆರ್ ಬತ್ತ ಅಂದ್. ನಿದೆರ್ನ ಪೊರ್ತುಗು ನಿದೆರ್ನ ಪೊರ್ತುಗು ಏರು ದುಂಬು ಪಾತೆರಿಯರು ಅಕಲೇ ರಡ್ಡು ರೊಟ್ಟಿ, ಏರು ಪಾತೆರಿಜರು ಅಕಲೇ ಮೂಜಿ ರೊಟ್ಟಿ. ಅವತ್ತೆ ಸೈ ಅಂಚನೆ ಸೈ ಆವಪ್ಪ ಸೈ. ಇಟ್ಟು ನಿಲ್ಲಡು ಸೈತೇರೀರು ಅಂದೇ ಮಾರ್ರೆ. ಓ ಅಂಗಡಿ ಬಿದ್ದಾಡ್ಯಾರ ಅಂದ ಅಂಗಡಿ ದಂಚಿ ಓಪನ್ ಒಂದು ಯಾನೊಂಚೂರು ಕಡೆಸನು ಮಾರ್ರೆ. ಹೌದಾನೆ ಕಡೆಸ ನೀನೆ ಇಲ್ಲಾರ್ದ ದಾಯ್ದನ ಬಿನ್ನೇರ ಮತ್ತೆ ಇತ್ತೇರು ಪಾತಿರೋದಲ್ಲ ಒಂಚೂರು ಕಡೆಸಂಡು ಅದು ಪೋಡು ಅವು ಕಿಟ್ಟುನ ಇಲ್ಲತ್ತೆ ಅಂದು ಆನ ತಾನೆ ಇಂದು ಗುಂಡದ ಬಾಕಿಲ್ ದೇದಿದ್ದೀನಿ ಈತು ಪೊರ್ತಾಂಡು ಪೊರ್ತು ಮುರ್ದು ಸುಮಾರು ಬಾಯ್ದುಂಡು ಏಪಲ ಆಯನ ಮೂರ್ತಿ ಅಲ್ಪ ಕುಲೊಂದು ಇಪ್ಪೆದುಂಡು ಅಂದು ಇನಿ ತೋಜುಜಿ ಓಡಿ ಬೊತ್ತಿ ಅಂದಿ ಖಂಡಿತ ಬಾಕಿಲ್ ಪೂರ ಪಾಡ್ದುಂಡು ಅಂದೇ ದಾಲ ತೊಂದರೆ ಅಂಡ ಮಿನಿ ಎಂಕಲೊಂಜಿ ಸಂಶಯ ಬರ್ಪುಂಡು ಈತು ಪೊರ್ತು ಇಜ್ಜಿಂಡ ಯಾನ ಇತ್ತನೇಟ ತೂತುಜಿ ಮಾರ್ರೆ ಯಾನ ಇಲ್ಲದ ಬಾಕಿಲ್ ಬಾರ್ದನು ಬಾರಿ ಬೇಗ ಲಕ್ಕುನಯಾಯೇ ಪೋಯಣ ಮಿನಿ ದಾನ ದಾದ ಅವಸ್ಥೆ ಪೋಯಂಡಂಬಲ್ ಇಪ್ಪೊಡತ್ತಿ ಅವೇ ಮಲ್ಲಲ ಸುದ್ದಿ ಇಜ್ಜತ್ತ ಆತು ಸುಲಭಡು ಸೈಯ ಆಹಾ ಮತ ಸೈಪುನ ರಮಣಿ ಆಯ್ತು ಅಂಚ ಆತ ಬೇಗ ಸೈಪುನ ಒಯ್ವಟ ಇಜ್ಜೆ ಅಂದಪ್ಪ ನಾಲ್ಕು ದಿನ ಅಲ್ಲ ಕುರಿ ಅಂದ ಸೈಯೇ ನಮ್ಮ ಮಾತ ಪಾಯಸ ದಿನಂದ ಸೈಪುಜಿಂದ ಉಲ್ಲೇ ಅಂದಂದು ಅಂದು ಇತ್ತೆ ದಾನೆ ಅಂದೆ ಮಾರ್ರೆ ಒಂಜಿ ಬೆಲೆ ಅಲ್ಪ ಎಂಚ ಈ ಸಂಶಯ ಉಂಡತ್ತಿ ಐನೊಂಜಿ ಏಪಲ ಪರಿಹಾರ ಮಲ್ಲ ತಂದೆ ಪರೆ ಅಲ್ಲಿ ಅವು ಎಡ್ಡೆ ಬಾಕಿಲಿ ಒಟ್ಟುಗ ಅವು ದಾಯ್ದಂದು ಅಂದು ಪರ್ಪನ ಅಭ್ಯಾಸ ಇಜ್ಜತಿ ಪನಿ ಪನಿ ಪಾಡೇದೇನಾ ಅಂದ ಎಂಕ ಸಂಶಯ ಬರ್ಪುಂಡು ಎಂಕ ಎಲ್ಲ ಮೂಸುವೆ ಎಂದು ಪನ್ಪನಗೆ ಅಂದ ಜಪ್ಪ ಓ ಮುರಣಿ ಸಾಮಾನ್ಗೆ ಬನ್ನ ವರ ಗುಮ್ಸು ಗುಟ್ಲೆ ಕಾಂಡ್ ಎಂಕ ಅಡೇಗೆ ಅಂದ ಅಂದ್ ಪೋಯಿಂದ ತೂಕ ಓ ಕಿಟ್ಟೋ ಓಲಾರು ಕಿಟ್ಟೋ ಓಯ್ ಓಯ್ ಹ್ಮ್ ಪೋಯ್ಲೆ ಕೊನೆ ಖಾಲಿನಾ ಅಂದ ರಡ್ಡುಲ ಇತ್ತೆ ನಮ ತಿಕ್ಕದ ಬೂರ್ವನ ಎಂಚನೆ ಎಲ್ಲ ಸುದ್ದಿ ಒಂಜಿ ಆಪುಂಡು ಸುದ್ದಿ ರಡ್ಡುಲ ಪೋಂಡಿ ಅಂದು ಒಂಜಿ ಬೆಲೆ ಅಲ್ಪಿ ಎಂಚ ಬಾಕಿಲ್ ಹೋಟ್ಲಿ ಅವು ಏರು ನಾ ಕಿಟ್ಟೋ ಚಟ್ಟೋ ಮಕ್ಕಳನ್ನ ಚಟ್ಟ ನಲ್ಲ ತೋಜತ್ತ ನನ್ನ ಚಟ್ಟ ಕಟ್ಟೋಡಿ ತೋರ್ತು ಬಿಚ್ಚಾಂಡ ಒಂಜಿ ಬೆಲೆ ಅಲ್ಪಿ ಬಾಕಿ ತಗಲ ಮತ್ತೆ ಲೆಪ್ಪು ಅವು ಅವು ನಮ್ಮನೆ ಬುಡ್ಚಿ ಅಂದು ಏರಪ್ಪ ಅಂದ ಬಲೆ ಮೂಲ ಮತ್ತೆ ಖಾಲಿ ಆತಂಡು ರಡ್ಡು ಬಲೆ ಅಂದು ಬೇಗ ಬಲೆ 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 ಐನೊಂಜಿ ಏಳು ಸುಧಾರಿ ಪೋಡು ಆ ಬಾಕಿಲ್ ಪಿಚಾಲೆ ಪಿಕಾಸಡು ಗರಿಪೆ ಅಂದಿ ಆಮದಾಮ್ ಇಂದು ದಾದಾ ಒಂದು ದೇತೊಂದನೆ ದೇತೊಂದನೆ ದಾದಾ ಅವಸ್ಥೆ ಇಂದು ರಡ್ಡುಲ ಒಂಜೆಲೆ ಕೊಂಡು ಮಾರ್ರೆ ಓ ದೇವರೇನೆ ಪೈಸೆಡ್ ಮಾತ ತೊಂದರೆ ಇಜ್ಜತೆ ಮಿ ಮಹಾ ಕುರೆಂಬಿ ಭಾರಿ ಅನುಕೂಲದ ಎಂಬಿ ಆಗದ ಇಂಚಾಂಡ ಅತ್ತು ಏರ್ಲ ಮಂಡೆ ಹಾಕದ ಮಿನಿ ಕಾಸಿಮ್ನಿ ದೇತೊಂಬ ಪೋಯಿರಂದು ಆದಿಪೋಡಿಯೇ ರಡ್ಡುಲ ಇಜಿ ನನ್ನ ದರೋಡೆ ದರೋಡೆ ಆದಿಪೋಡು ತುಲೆ ದಲ್ಲ ಅಲ್ಪ ಮುಂಕು ಕೈದಿಲೆಗೆ ತಾಳ ಸುದ್ದಿ ಹೆಜ್ಜಿ ಪುರಿಲ್ತಾರ ಅಂದು ಪುರಿಲ್ತದಾನಂದೆ ಕುಂಬು ಕಣಕದಲ್ಲೇ ಕಂಡು ಸನ್ನಿ ಮೇಲೆ ಜೋಕುಲ್ಲಜ್ಜಿ ಅಂದು ಇದ್ದಾನೆ ಸಂಬಂಧ ಕುಲ್ಲಜ್ಜಿ ನಂಕಿತ್ತಂಜಿ ಬಾರಿ ಬಂಗ ಅಂಡುತ್ತೆ ಪುಣಗುರಿಯರ ಉಂಡ ಊರುಗುನಾದುಂಡತ್ತೆ ಬೊಕ್ಕ ಏರಪ್ಪ ನಾಲ್ ಜನ ಬಲೆ ಅಲ್ಪ ಅಂದುಂಡತ್ತ ಪರ್ನ ಮಾರನ ಗಾಡಿ ಉಂಡತ್ತ ಅಂದು ಏನು ಪಾತ ಮಾರಾಡು ಅವು ರಡ್ಡು ಲೈಟ್ ದಿಕ್ಕ ಅಂದು ಕಣತ ನಮ್ಮ ಬಲೆ ಗಾಡಿ ಬತ್ತನು ಕಣಕ್ ದಾನೆ ಅಲ್ಪನೆ ಕಣಕ್ ಈರ್ದಂತ ಉಂಡತ್ತ ತೆಪ್ಪು ತಿಪ್ಪಿ ಮಾತ ಇರ್ನಲ್ಪ ಉಪ್ಪೋಡು ಮಾತೆಲ್ಲ ಒಂದು ಮಲ್ಪುಗ ಅಂದು ಒಂಜಿ ಪುಣ ಪೊತ್ತ ಒಂದುಗೆ ಅಂದು ಪುಣ್ಯಗೆ ಪುಣ್ಯಗೆ ಅಂದು ಅನಾಥ ಪ್ರೇತ ಸಂಸ್ಕಾರ ಅಂದೈಕ ಬುದಾರು ಆತಿ ನಮ್ಮ ಕಾಸು ಮತ್ತು ಒಂದಂತೆ ಪಾಡ್ಗ ಅವು ಅವ್ಳು ಸುದೇವರಿಟತಿ ಅಂದು ಸುದೇವರಿಕೆ ಬೋಪು ಪಾಡು ಗಾಡಿ ಪಾಡು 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 ಕೊಣಮ್ಮ ಅಲ್ಪ ಬೊಕ್ಕದಲ್ಲ ದುಜ್ಜಿ ಇಜ್ಜಿನ ಶಾಸ್ತ್ರ ಗೀಸ್ತ್ರ ಇಜ್ಜಿ ತಲ ಬರ್ಚಿ ಗತಿಜ್ಜಂದನ ಅವತ್ತೆ ರಡ್ಡುಲ ಅಂದು ಅಲ್ಪ ಅಂದು ಅಂಡ ಕಾಟ ಕಾಟ ಗುರ್ದಾತಂಡು ಸುಗರ್ ಕತೆ ಅಂದು ಏರ್ ಈರ್ ಕೊರ್ಪುಣ ಏನ ಏರ್ಲಾವ್ ಏರ್ಲಂಡ ದಾನೆ ಅನಾಥ ಪ್ರೇತ ಅತ್ತಿ ಯಾನೆ ಕೊರ್ಡು ಕೊರ್ಲೆ ಅಂಜೇನ ಬುಡ ಹಿಡಿದು ಕೊರ್ಲೆ ಅಂದು ಅವು ಅಂದೆ ಕೊರಿಯಸು Bye. ಅಯ್ಯೋ ಅಯ್ಯೋ ಸುಂಡೆಕಾಯಿ ಅಯ್ಯ ಜೀವ ಬುಡ ನೇ ಇರ್ ಪಾತೇರಿಯಾರ್ ದುಂಬು ಅಂಜನ ಮೂಜಿ ರೊಟ್ಟಿ ಅಂಕಿ ರಡ್ಡು ರೊಟ್ಟಿ ಇರೆಗ್ ನಮ್ಮ ಇದ ತೀರ್ಮಾನ ಅಂಡತೆ ನಿನ್ನ ರೊಟ್ಟಿ ಹಾಳಾದುಕೊಂಡು ಎಲ್ಲ ತುತ್ತಿನ ಕುಂಟೆಗರಿಂಚಿನೆ ಎಲ್ಲ ತುತ್ತಿನ ಕುಂಟೆಗರಿಂಚಿನೆ ಇಂದೇ ಅಯ್ಯ ಆಯ್ತಾ ಕತೆ ಗೊತ್ತುಂಡ ಇರೆಗ್ ಸೈತು ವಿಚಾರ ಒಲ್ತು ಸೈಯರೆ ಪಾತೆರ್ರೆ ಬಲ್ಲಿ ಪಂಡದು ಸೈತಿ ಲೆಕ್ಕ ಮಣಿ ಪಂದು ದಮ್ಕಿಲ್ಲು ಸನ ಒಡೆತ್ತ ಮಾರಾಯ ಅಂದು ಪಾತೆರ್ರೆ ಗೊತ್ತು ಜತಿ ಎಂಕುಲು ನಾವು ಲೈಫ್ ಅಂತ ಆದಿತ್ತಂಡೆ ದಾನಂದು ಐನ್ ರೊಟ್ಟಿ ಮಲ್ತದಿತ್ತ ಎಂಕುಲು IT ಎಂಗ್ ಮೂಜಿ ರೊಟ್ಟಿ ಎಂಕ್ ರಡ್ಡ ಆರಿಗೆ ಅಂದೆ ಅನ್ ಪಣ್ಣೆ ಆರು ಕೇಣಿಯರು ಬೊಕ್ಕ ಏನಂತ ದಬಾಯಿಸಾಯರು ಬೊಕ್ಕ ಎಂಕುಲು ನಾವು ಲೈ ಚರ್ಚೆ ಮಾತಾದು ಕಡೇಕ್ ಒಂಜಿ ತೀರ್ಮಾನ ಏರ್ ದುಂಬು ಪಾತೆರುವೆರು ಅಕ್ಲೆಗ್ ರಡ್ಡು ರೊಟ್ಟಿ ಪಾತೆರಂದೆ ಕುಲ್ಲಿನ ಅಕ್ಲೆಗ್ ಮೂಜಿ ರೊಟ್ಟಿ ಅಂದು ಆ ರೀತಿ ಸುರುಟ್ಟು ಪಾತೇರಿಯರು ಅಂಚನೆ ಸಣ್ಣಿ ಮೀರ್ದು ಬೇರೆ ದರಿದ್ರ ಸಂತಾನ ರಾಮ ರಾಮ ಇಂಚಿದ್ರೆ ಊಟದಿ ಉಂಡ ಬರ್ಸವರಂದು ಬೇರೆನೆ ಅನ್ನೇರತ್ತು ಪಾತೆರವಲ್ಲಿ ರಡ್ಡಾರೆ ರಡ್ಡಾರೆ ಅನ್ಪುಲಿ ಎಂಚಿನ ಅವ ಪೂಜಿ ಅವ ಆಪುಜಿ ಅಂಗಡಿದ ಅನ್ನರೆ ಅವು ಮಾತ ಆಪುಜಿ ಅವು ಪಾತೆರದೆಲ್ಲ ಕಣಿ ಮೂಜಿ ರೊಟ್ಟಿ ಅಂಕ್ ಯಾನು ಓಂಬೆರೆ ಓ ಬಿ ಬಜ್ಜಿ ಕುರೆ ಮೇನ ಅಮ್ಮನೆಲ್ಲ ಗೊತ್ತುಂಡು ಅಂದು ಮೇನ ಅಮ್ಮೆ ಯಾನು ಮಾತ ಒಂಜೆ ಗೊಡ್ಡು ಏನ ಹಿಂದಿಟ್ಟು ಅಂತ ಬೇರೆ ಅಂತ ಇತ್ತೇವ್ರೆ ಅಂದಗೆ ಬೊಕ ಅನ್ನಂದು ಮೇನ ಮಗಳು ಕುರೆ ಕುಲೆ ದುಂಬುಡು ದಿಂಚಿಲ ಅಂಚೆನೆ ದುಂಬುಡು ದಿಂಚಿಲ ಅಂಚೆನೆ ಮೇನ ಅಪ್ಪೆಲ ಮಲ್ಲ ಕುರೆ ಅಲ್ಲ ಆ ಇರೆಗ್ ಮಾತ ಫಲ ಬುಂಡೋಡು ಮೇನ ಅಪ್ಪೆ ಎನ್ನ ಬುಡೆದ್ದಿ ಮಾತ ಹೌದಾ ಮಾತ ಬಲ ಬಿತ್ತನಗುಲು ಎಂಚಿನ ಇರ್ನ ಬಾತಾರ ಎಂಚಿನೆ ಎನ್ನ ಅಪ್ಪೆ ಇರ್ನ ಬುಡೆದ್ದಿ ಎನ್ನ ಅಮ್ಮೆ ಅತ್ತೆ ಪರಿಚಯ ಉಂಡು ಹಣೆ ಬರ ನಿನ್ನ ಹಣೆ ಬರ ಅನ್ಪುಣೆ ಗೊತ್ತುಂಡು ಗೊತ್ತಾಯ್ಜಾ ನೇ ದಮ್ ಬಂದೆ ಯಾನ್ ಪಾಪೆ ಯಾನ್ ಪಾಪೆ ಎಂಕ ಅಂಗಡಿದ ಬಾಕಿ ನ್ಯಾಯ ನೇಚಿರ್ತಿರ್ಲಿ ನ್ಯಾಯ ನಿನ್ನ ಕರ್ಮ ಅವ ಪೂಜೆ ಅನ್ನರೆ ಅವ ಪಾತೆರದೆಲ್ಲ ಕಣೆ ಮೂಜಿ ರೊಟ್ಟಿ ಅಂಕ್ ಆ ಅರ್ಧವನಿ ಬಲ್ಲಿ ಬಲ್ಲಿಯ ಬಲ್ಲಿ ನಿಗುಲು ಎಂಚಿನ ಬೊಳ್ಳ ಮಲ್ತೊಲ್ನೆ ಮಾರೆ ಎಂಕುಲೋಪ ಎಂಕ ಕಡೆಸು ಯಾನ್ ಪಾಪೆ ಇಂದೇ ನಿನ್ನೆ ಎಂದಿನಿ ಯಾನಂತೆ ಎಂಚಿನ ವೆಂದನಿ ಯಾನು ಮಣಿಪಂದು ಬುರೊಂದಿತ್ತು ಎಂಕ್ ತೆಲಿಕೆ ಬರ್ಪುಂಡು ಈರ್ನ ಮೀಡ್ದು ಸೂ ಕೊರ್ನೆಟ್ಟಾಂಡು ಎನ್ನ ಮೀಟು ಎಲ್ಲ ಸೂ ಕೊರ್ದುಂಡ ಯಾನ್ ದುಂಬು ಪೋಲ ಬೆಚ್ಚ ತಾಗುನಾಗ ಯಾನು ಪಾತಿರ್ದು ಬೋತು ನಾನು ಗೆದ್ದಿನಿ ಯಾನ್ ಎತ್ತಿ ಎಂಚಿನ ಗೆದ್ದಿನ ನಿಂಜ ಭಾಗ ಮಲ್ಲತ್ತೆ ಆವ್ ಅಪಗಂಡ ಪುಣ್ಯ ನಂದು ಪಂತ ಎಣ್ಣೆ ವೈದ್ಯ ಸೂ ಕೊರ್ತು ನೆಕ್ಕ ದುಂಬು ಕರಿಂಚಿದ ಬೋತು ನಮ್ಮ ಬೊಕ್ಕ ಈರ್ನ ಅರ್ಗಂಟೆ ಎಂಚಿನವು ಅಂದು ನಮ್ಮ ತಿನ್ಕ ಈತ ಬಂಗೋಡು ಮಲ್ತದು ಯಮದೇವರ ಬಲಗೈ ಬಂಟೆ ಚಿತ್ರಗುಪ್ತ ಯಾನು ಆರು ಏಪ ಅಪ್ಪಣೆ ಕೊರಿಯರ ಆ ಪೊರ್ತುಗೆ ಪಾಸನು ಕೈಟು ಪತ್ತೊಂದು ಅವಸ ಮುಗಿನಕಲ್ನ ನಾಲಿಗೆ ಬಾರ್ದು ಒಯ್ತೊಂದು ವರ್ಪಿನ ಬೇಲೆಯನ್ನ ಇನಿಲ ಅಂಚನೆ ಯಮದೇವರ ಅಪ್ಪಣೆ ಕೊಡ್ತೇರು ಪಾಸ ಪುಗೆಲ್ ಪಾಡೊಂದು ಬಿದರ್ದೆ ಲೆಕ್ಕ ಪೊರ್ತು ತೂನಗ ಜನಬೇತೇರ್ಲತ್ತು ಕಿಟ್ಟುಲ ಚಟ್ಟುಲ ರಡ್ಡು ಜನಲ ಮುಟ್ಟ ಸೇರ್ದೇರು ಬಂಟೇರು ಕಾಟಗು ದೀದಾತನು ಒಯ್ತೊಂದು ಬೋಡತ್ತ ಪಿದಾರ್ದೆ ಆಂಡ ಬತ್ತು ಮುಟ್ಟಿನಾಗ ಮೂಳು ಸಂಗತಿ ಆತನು ಕಾಟೊಡ್ದು ಅರ್ಧೊರ್ದು ಲಕ್ಕದಾತನು ಇಸೆ ತೇರಿನಾಗ ಇಲ್ಲಡುಲ್ಲೇರಿಂದ ಆತನು ಇಲ್ಲದ ಬಾಕಿಲಿಗೆ ಬರ್ತದೆ ಓಯ್ ಓಯ್ ಯಾರು ಅವು ರೊಟ್ಟಿ ಜೊತೆ ಆ ಜನ ಕಿಟ್ಟುನ ಇಲ್ಲ ಒಂದು ಎತ್ತ ಏರು ಏರಿ ಗೊತ್ತು ಕಿಟ್ಟುನ ಇಲ್ಲ ಒಂದು ಎತ್ತ ಏನು ಅಣ್ಣ ನಿಕ್ಲೇನೆ ಚಟ್ಟುಲ ಉಲ್ಲಲತ್ತ ಅಣ್ಣ ಬಿಡದ್ದಿ ಕಿಟ್ಟು ಚಟ್ಟು ಅಂದೆ ಇಲ್ಲೊಂದು ಎತ್ತ ಅಂದೆ ಯಾನೆ ಯಾರಂದಿಗೆ ಏರಿ ಅವು Kittu ಬೇಗ ತಿನ್ನು. ರೊಟ್ಟಿ ತಿನ್ನಾಗ ನನ್ನ ಪಾಲಿಗೆಲ್ಲ ಬಚ್ಚಿರದಾನೆ. ಅವೇ. ಅಂದಯ್ಯ ವಾ ಒಂಜಿ ನರಮಾನ್ಯ ತಿನ್ಮ ತಿಂದದು ಮುಗಿಪುನಾತ ಪುರುಸೋತಲ ಇಜ್ಜ ಪುರ್ಸೊತ್ತಿಜ್ಜವು ಒಂದು ಎಂಕ್ಲೆಗ್ ಏರೆಗ್ಲ ಗೊತ್ತಾವರೆ ಬಲ್ಲಿ ಪಂಡದು ರೊಟ್ಟಿ ಮಲ್ತದ್ದು ಬಾರಿ ಬಂಗೋಡು ಎಂಕುಲು ತಿನ್ರೆ ಹೆಸರು ಮಲ್ತ ಬಾಕಿ ತಕ್ಕಲಿಗೆ ಪುರ್ಸೊತ್ತಿಪ್ಪು ಎಂಕ್ ಪುರ್ಸೊತ್ತಿಜ್ಜಿ ಪಾಲ್ಗ್ ಈರ್ಲ ಬತ್ತದು ಏರಿಯಾ ಏರಿಯಾ ಅಂದು ದೊಂಡೆ ಬಿಚ್ಚಾರ ಮಠ ಮಂತ್ರ ಕೊರ್ರಾಪುಜಿ ಎಂಜಿನ ರೊಟ್ಟಿ ತಿನ್ಪುಣ ಅಂದ್. ನಿಕುಲು ರೊಟ್ಟಿ ಏರು ಈರು ಒಲ್ತು ಬತ್ತನಿ ರೊಟ್ಟಿ ತಿನ್ಲೆ ಗಟ್ಟಿ ತಿನ್ಲೆ ಏನ್ ಮಣ್ಣು ತಿನ್ಲೆ ಎಂಕ ಅವು ಪೊರ್ತು ಗೊತ್ತಿಜ್ಜಿ ಯಾನ್ ಏರಿಂದ ಅಂದ್ ಅಂದಜಾಯ್ ಜತ ಚಾಪುನು ಅಂದಜಾಯ್ ಜತ ನನರ ಬಾತೇಳಿ ಬೋಲೆ ಯಾನ ಯಾರು ಯಮದೂತೆ ಏರ್ನ ಯಮದೂತೆ ಯಮದೂತೆ ಅಲೆ ಅತ್ತನ ಅಮ್ಮನ ದೂತೆ ಅಲೆ ಏರ್ಲಾಡ್ ಎಂಕಲಿಲ್ಲಾಡ ಏದಂಜನ ಕೆಲಸ ಯಾನ್ ಬೈದೆ ನೇ ಯಮದೂತೆಗೆ ಏರಲ್ಲ ನಿಂಕಲನೆ ಒಡಿಗೆ ಅಂಡ ಇಂಟ ಅರ್ಧ ಸಿದಿರ್ಪುಡೆಗೆ ತುಂಬು ಜೀವ ಕೊಟ್ಟ ಇವರೇ ಬಂದಿ ನಾವು ನಿಮಗೆ ತೆರಲಿ ಜೀವ ಬಿಡಲೋ ಯಾರ ಕಿಂಕರ ಜೀವಿಗಳಿಗೆ. ಏಯ್ ಕಿಟ್ಟು ನಾನೆ ಇಂದಯ್ಯ ಚಟ್ಟು ಏರು ದಾನಂದಿಗೆ ಎಣ್ಣ ಅಂದೆ ಏನಾನು ಬೊಕ್ಕ ಏರೇನು ಯಾನೇ ಯಮದೂತೆ ಹಾ ಯಾನಾದ್ ಬೈಜಿ ಬೊಕ್ಕ ಯಾನಾದ್ ಬರ್ಪಿನ ಕ್ರಮಲಜ್ಜಿ ಬರ್ಚಿ ಬರ್ಪುಜಿ ಎಂಕಲ ತಿನ್ನಲಾಡು ಬುಕ್ಕ ಬಾತೇರಿ ಏಯ್ ತಿನ್ಲೆ ಸೈಲೆ ಎಂಕ ಒತ್ತು ಇತ್ತ ಪಿದಾಯಿಗುಳ್ಳೆ ಅಲ್ಪ ಯಾನ್ ದಯವೈದಿರಿ ಗೊತ್ತುಂಡ ಕೈಟ್ ಕಾಲಿ ಕೈಟತ್ತು ಯಮ ಪಾಸ ಉಂಡು ಎಂಚಿನಾಗೆ ಯಂಪ ಯಮ ಪಾಸಾಗೆ ಯಮ ಪಾಸ ಹೌದಾ ಉಪವಾಸ ಮಲ್ತದು ಓಯ್ ಯಮ ಪಾಸ ಉಪವಾಸಲತ್ತು ಅರಣ್ಯವಾಸಲತ್ತು ಬೊಕ್ಕ ಇಂಚಿನ ಎಂಕ್ ಬೇಲೆಣೆ ಅವು ಜೀವ ಕೊಣಪುಣ ನಿಕ್ಲೆಗ್ ವಾಯ್ದಾಂಡ್ ನಿಕ್ಲೆಗ್ ವಾಯ್ದಾಂಡ್ ರಡ್ಡು ಜನಕ್ಕಲ ಆದಾತರು ಚಟ್ಟು ಓ ಎಂಚಲ ನನಗೆ ಮೂಜಿ ರೊಟ್ಟಿ ಉಂಡತ್ತ ಅಂದು ಅರ್ಧ ಕುರು ಹತ್ತಿ ಪಾಡುವ ಕೆಕ್ಕೆಲಗ್ ಒಯ್ಪುವೆ ರೊಟ್ಟಿಯ ತುಂಡೊಂದ ತಿಂದು ನೀ ಒಟ್ಟಾಗಿ ಬೋಲೆ ನಾ ಬೋಲೆ ಬೋಲೆ ಬುಡ ಇಂದೇ ರೊಟ್ಟಿಯ ತುಂಡೊಂದ ತಿಂದು ನೀ ಒಟ್ಟಾಗಿ ನಿಷ್ಠೆಯೊಳ್ ಮಹೆವಯ್ಯ ನಾವು ತಟ್ಟಿ ಬಾಗಿಲ ತೆಗೆದಿಟ್ಟು ರೊಟ್ಟಿಯ ನೀರು ಕಿಟ್ಟನ ರೊಟ್ಟಿಯಾದೆಯಲ ರೊಟ್ಟಿ ಬಾಗಿಲದಿಟ್ಟು ರೊಟ್ಟಿಯ ನೀರು ಕಿಟ್ಟನ ರೊಟ್ಟಿಯಾದೆಯಲಿ ರೊಟ್ಟಿಯ ತುಂಡೊಂದ ತಿನ್ನು ನೀ ಒಟ್ಟಾಗಿ ನಿತ್ಯೆಯೊಳು ಬರೆವಯ್ಯ ಅಣ್ಣ ನಾನೇ ಅಣ್ಣಗ್ ಇದೇನ್ ಚಿನ್ನ ಬುಲ್ಪುಗು ನಸಾತ್ ಫಲಾರ ಉಂಟಣ್ಣ ದಾಯಗ್ ಅತ್ತ ಕೇನ್ನೆ ಅತ್ತೇನ್ ಎಂಕಲೆಂದೆ ಪಲಾರ ಒಣಸಂದಿ ಎಂಕಲ್ನ ಕ್ರಮ ಇಜ್ಜಿ ಎಂಕಲ ರಡ್ಡು ದಿನ ನನ್ನ ಯಾಳ್ನ ಅಲ್ಲ ಉಣ್ಣಂದೆ ನೀರು ಬರಂದೆ ಎಂಕದಾನೆ ಅತ್ತೆ ಅಂಚೆ ಎಂಕಲ ಮಸರ್ಡು ಕುಳ್ಳುದು ಉಣುಪುಣೆ ಬಡಾದು ಲೋಕದೊಜ್ಜಿ ಆಹಾ ಇಂದೆ ಇಂದ ಓ ಇಂದ ಆ ಕಂಡಿಗೆ ಒಂಜಿ ತುಂಡು ರೊಟ್ಟಿ ಬಿದಾಯಿ ಬಾಡು ಅಂದೆ ವಾ ಇರು ಯಮದೇವರೇ ಇರೇನು ಕಡಪುಡ್ನ ಆರೇ ಕಡ ಪುಡ್ದಿನಿ ಈ ಬತ್ತದ ಎಂಕ್ಲೇನು ಬಲ್ಲು ಪಾಡ್ದು ಹೋಯ್ತೊಂದು ಹೋಪುನ ಕೈಟುಂಡು ಪಾಶ ಅವು ಎಂಕ್ಲೇನು ನಾಲಿಗೆ ಪಾಡಿಯರ್ ನಾಲಿ ಪಾಡಿ ಇತ್ತ ಒಯ್ಪೆ ಬುರು ಬುರುಂದು ದೇವರೇ ದೇವರೇ ಅವು ಒಯ್ಪುನಾಗ ನಾಲಿ ಬುರು ಕಾಯುಜಿ ಕಾಯಂದೆ ಬಕ ಎಂಕ್ಲೆ ಬೇನೆ ಆಪುಜಿ ಎಂಕದಾನೆ ಗೊತ್ತು ಪುಡಿಯಾನು ಬೇನೆ ಎಂಕದಾನೆ ಗೊತ್ತು. ನನವರಿಯನ ಸುಖ ದುಃಖ ದಾಲ ಇಜ್ಜತ್ತಿ ಏರ್ಲ ಲೆಕ್ಕತ್ತು ದಯಾ ದಾಕ್ಷಿಣ್ಯ ಎಂಚಿನಲ್ಲ ಇಜ್ಜಿ. ಓ ಅಣ್ಣ ಎಂಚಿನ ಆಯನ ಎಂಚಿನ ನಿಕ್ಲ ಅಮ್ಮಲ್ಲೇನು ಬಿಡ್ತಿ ವಣ್ಣ ಅಣ್ಣ ವಣ್ಣ ನಾಲಿ ಬ್ರಿಗಿನಾಡುಂಡತ್ತೆ ಎಂಕಂಜಿ ವಾಯುಲಕ್ಕನೇನುಂಡು ಬಂಜಿ ಮಲ್ಲಾಪುನಣ್ಣ ಅಂಚಾದ ನಮ್ಮೊಂಜಿ ಸಂಗತಿ ಅನ್ಪುಗ ನಿಕ್ಕು ವಾಯುಲಕ್ಕಡು ಅತ್ತು ಬಂಜಿ ಮೇಲೆ ಲಕ್ಕಡು ಎಂಕ ಒತ್ತಿಜ್ಜಿ ಅವತ್ತು ನಮ್ಮ ಒಂಜಪ್ಪೆ ಬಾಳೆ ಲೆಕ್ಕ ಇತ್ತಿನ ರೊಟ್ಟಿನ ಪಾಲು ಮಂತು ತಿನ್ಕೋ ರೊಟ್ಟಿ ಅಂದೆ ಇರು ದಾನ ಬುಡ್ದು ಪೋಪುಜಾರ ಅತ್ತೆ ಎಂಚಿನ ದಾನ ಬುಡ ಅಣ್ಣ ಎಲ್ಲ ಬೇಲೆತ್ತ ಅಣ್ಣ ಯಾನ್ ಅಂಚಂಡ ಒಂಜಿ ಸಂಗತಿ ವನ್ಪೆ ಎಂಜಿನ ಒಂದು ಎನ್ನನು ತಿನ್ನು ಬುಡ್ಲಿ ಆರೇನ್ಲೆ ತಂಪೋಲಿ ಏನೇನು ಆರೇನು ಮಾತ್ರ ನಿನ್ನಾನು ಬುಡಾಯದೆ ಆಯನ ಹಿಡಿದು ಬುಡಾಯ ಅಣ್ಣ ಬಣ್ಣ ಆಯಲ ಮಾಡು ಈಲ ಮಾಡು ಅಣ್ಣ ಎಂಚಿನ ಅಣ್ಣಗೆ ಮುಳ್ಪರ್ದು ಏತಾರ್ದಾರಿ ಅಪ್ಪಂಡು ಎಂಚ ಸೈಮುನಿ. ಹಾ ಸೈಮಿನಿ ಯಮಲೋಕ ಅಂದ ಅಡೆ ದಿಂಜ ದೂರ ಉಂಡೆ ನಡಪೇರೆ ಎಂಚಿನ ಅನ್ಪಾರು ಅವು ಮಾತ ನಂಗೆ ಕಣ್ಣುಗೆ ತೋಜುನ ಸಾದಿಲತ್ತು ಭೂಲೋಕ ಅಂದು ಅವು ಯಮಲೋಕ ಯಮಲೋಕಗೆ ಅಪ್ಪ ಒಂಜಿ ಸಂಗತಿ ಎಂಜಿನ ಸಂಗತಿ ನಮ್ಮ ಒಂಜಿ ಒಂಜಪ್ಪೆ ಬಾಳೆ ಅಲ್ಲ ಕೊಂಜಿ ಎಡ್ಡೆ ಪುಡು ಇತ್ತಿನ ರೊಟ್ಟಿನ ಅತ್ತು ಪಾಲೆ ಅಂದೇ ಅಣ್ಣ ಕೋಪ ಅಲ್ಪಡೆ ಇತ್ತೆ ದಾನ ಅಣ್ಲ ಬುಡ್ದು ಪೋಪುಜಾರ ಅಂದಾನಗ ಆವಿಯೇ ಪಂಡ ಏಪ ಎಂಕ್ಲೆಗು ವಾಯ್ದಾತಂಡ ಕರಿದಿಂದ ಈರು ಜನ ಬತ್ತದಾರ ಬರ್ಪೂಜಿ ಪಂಡ ಈರು ಬುಡ್ದು ಪೋಪುಜಾರತ್ತೆ ಬರ್ಪುನ್ಲ ಅಜ್ಜಿ ಬರೇ ಇರು ಬರೇ ಇರು ಪಂಡ ಈರಿನ ಕಣ್ಣುಡು ನೆತ್ತೇರಿಜ್ಜಿ ದಯಾ ದಾಕ್ಷಿಣ್ಯ ದಾಲಜ್ಜಿ ದಾಲಜ್ಜಿ ಅತ್ತು ಸೀದಾ ಪಾತೆರ ಅಂಚಂಡ ಒಂಜಿ ಸಂಗತಿ ಮಲ್ಪುಗೆ ಈರ್ ಎಂಚಾನ್ಲ ಬತ್ತಾರೆ ಬತ್ತೆ ಎಂಕಲ್ನ ಪಾಪದಕಲ್ನ ಇಲ್ಲಡೆ ಈರ್ನೋಟು ಬರ್ಪುನೇಕ್ ದಾಲ ಎಂಕಲ್ನ ಆಕ್ಷೇಪ ದಾಲಜ್ಜಿ ಕುಲ್ಲುಲೆ ಪನ್ಪ ಅಂದೇ ಆರಿಗೆ ಒಂದು ರೊಟ್ಟಿ ಕೊರ್ಕ ಅಂದು ನಮ್ಮ ಬಾರಿ ಬಂಗೋಡು ಮಲ್ತಿನ ರೊಟ್ಟಿ ಅಂದು ನಮ್ಮ ರೊಟ್ಟಿ ತಿಂದದ್ದು ಬೊಕ್ಕ ಒತ್ತುಗು ಬೀತಾಡ್ಗ ಅಂದೆ ರೊಟ್ಟಿ ಅವು ಬೆರಕೆ ಬುರ್ದುಂಡ ಐಕ್ ಬೊಕ್ಕ ಅರಿತ ಪೊಡಿ ಗೋಧಿದ ಪೊಡಿ ಬೊಕ್ಕ ಗೋಧಿದ ಕಡಲೆ ಕಡಲೆ ಅಂದು ಅರಿ ಪಂಡ ಅರಿ ಪಂಡ ನಮ್ಮ ಭೂಮಿಡು ಆಪುನವು ನರಮನಿ ಓನಸ್ ಮಲ್ಪುನ ನುಪ್ಪು ಮಾತ ಅರಿತ್ತವೆ ನುಪ್ಪು ಅರಿ ಸುರುಟು ಇಟ್ಟು ಇರೆಗ್ ಇರೆಗ್ ಅರಿತ ಗೊತ್ತು ಜತ್ತಿ ಇಜ್ಜಿ ಅರಿ ಸುರುಟು ಇಟ್ಟು ಇಪ್ಪುಡು ಅವು ಬಾರು ಡಿಪ್ಪುಂಡು ಅಂದು ಬಾರು ಪಂಡ ಗೊತ್ತುಂಡತ್ತೆ ಇರೆಗ್ ಬಾರು ಅನ್ನೊಂದು ಕಂಡೋಡು ಮತ್ತ ಭತ್ತ ಭತ್ತ ಅನ್ನೊಂದು ಭತ್ತ ಭತ್ತ ಅದೇ ಬಣ್ಣ ಭತ್ತ ಬಂಡ ಭಾರತ ಅಂದ್ ಭತ್ತ ಬಣ್ಣ ಭತ್ತ ಬಂಡ ದೂರೊಡ್ದು ಭತ್ತ ಅವು ಬೇತೆ ಬಾರು ಬಾರು ಒಂದು ಕನ್ನಡೋಡು ಅಂದ್ ಕರ್ನಾಟಕ ಏಪ ಬರಲಿ ತಿರ್ಗದು ಭತ್ತಕ್ಕೆ ಬಾರೆಂಬರ್ ಅವು ಒಂಚಿನ ಭಾಷೆ ಅವು ಎಂಕಲ ಮಿತ್ತಲೋಕದ ಬುಡು ಪೂಜೆ ರತ್ತಿ ಅನ್ನ ಯಾನು ಎನ್ನ ಪಾಲ್ದ ಒಂಜಿ ಇಡೀ ರೊಟ್ಟಿ ಕೊರ್ಪೆ ಗುಲ್ಲೆ ಪಾತೇರ್ದು ಪಾತೇರ್ದು ಕಡಲೆ ಅಂದ್ ಕಡಲೆ ಪಾಡ್ದು ಕಡಲೆ ಉಂಡ ಕಡಲೆ ಬಣ್ಣುಂಡ ಅವು ಒಂಜಿ ಅವು ಧಾನ್ಯ ಅವು ಅಂದು ಅವು ಬಂಜಿಗೆಡ್ಡೆ ಭಾರಿ ರುಚಿ ರುಚಿಯ ಅಂದು ಈರಿಂದೆ ಈ ರೊಟ್ಟಿನ ಮುಲ್ಪ ತಾರೆ ಗೋಂಟು ತಾರೆ ಇದು ಎಣ್ಣೆಲ್ಲ ಉಂಡು ಇಟ್ಟು ಮುರ್ಕದ್ದು ಒಂಜಿ ತುಂಡು ತಿನ್ಲಿ ಬೊಕ್ಕ ಈರು ಲಕ್ಕುವರ ತುಲೆ ಕುಲ್ಲುದು ಅಂದ ಬೊಕ್ಕ ಆಕ್ಷೇಪ ಅಜ್ಜಿ ರುಚಿ ರುಚಿ ಉಂಟು ರೊಟ್ಟಿ ತಿನ್ಲೆ ರೊಟ್ಟಿ ತಿನ್ನಲು ಸಮಯದೊಳಗವ ತಂದ ಪಾಶವ. ಆಹಾ ಆಹಾ ಎಂಚಿನ ರುಚಿಯಪ್ಪ. ಸಮಯದೊಳಗವ ತಂದ ಪಾಶವ ಸುಮ ಸುಗಂಧಿನಿ ತಪ್ಪಿಸುದ ತವ ಬಾವಿ ಕಿಕ್ಕುತ್ತಿರೇ. ಸುಮ ಸುಗಂಧಿನಿ ತಪ್ಪಿಸುವ ತವ ಬಾವಿ ಕಿಕ್ಕುತ್ತಿರೇ. ಛೇ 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 ಎಂಚಿನ ಎಂಚಿನ ತಿಂತೆ ಅವುಲ ಮೂಲತ್ತು ದೇವಲೋಕೋಡು ಯಮಲೋಕೋಡ್ಲತ್ತು ಎಂಚಿನ ಎಂಚಿನ ತಿಂದ ನೆತ್ತಾತು ರುಚಿ ಇಜ್ಜಪ್ಪ. ಸ್ವರ್ಗಲೋಕಡ್ಲ ರೊಟ್ಟಿ ಅನ್ಪೇರಿ ಮಲ್ಪೇರ ಇಜ್ಜ ಗೊತ್ತು ರೊಟ್ಟಿ ತಿನ್ಪುನೇ ಒಂದು ಸುರು. ಅವಳ ಒಂದು ಬಾರದ ಅರಿತ ರೊಟ್ಟಿ ಕುಡ್ಲ ಕುಡಾಯಿಕ ಕಡ್ಲೆದ ಇಟ್ಟು ಬೆರಕೆ ನಾಲಾಗಿ ಯಾವ ಯಾವ ಒಂದು ಆಪುಜಿ ಬೋಡು ಬೋಡುಂದೆ ಆಪುಡು ಮುಗಿಂಡ ಉಂಡ ಅಣ್ಣರೇ ಸಂಗತಿ ಎಂಕಲ ಮುರನಿ ರೊಟ್ಟಿ ಮಣ್ಪುಣೆಗೆ ದುಂಬು ಎಂಕಲ್ನ ತೀರ್ಥ ಅಣ್ಣೇರ್ನ ಕೊಳಕೆ ದಂಡಜ್ಜ ಐದು ಅಣ್ಣರು ಸುಮಾರು ನರ್ತ ಬೇಜೊಂದು ಒಯ್ದೆ ಐನು ಕತ್ತಲ್ಲಿ ಗಸಿ ಮಣ್ಪು ರೊಟ್ಟಿ ಉಳ್ತಾನ ಅರಿಗೊಂಡ ರೊಟ್ಟಿ ಮಣ್ಪು ಇನ್ನು ಉಂತಲೆ ನರ್ತದ ಗಜಿ ಬೊಕ್ಕ ತಿನ್ಕ ಇತ್ತ ರೊಟ್ಟಿ ಮುಗಿಂಡ ಉಂಡ ರೊಟ್ಟಿ ಉಳ್ತಾನ ಅದು ಒಂಜಿ ತುಂಡು ಕೊರ್ಲೆಪ್ಪ ಬಾಯಿಗೆ ನಾಲೈಗೆ ರುಚಿ ರುಚಿ ಈರ್ನ ಹಿಡಿದು ಕೊರ್ಲಿ ಭಾರಿ ಖುಷಿ ಮಡೆ ಅಂತದೆ ಮಡೆ ಮಲ್ತಿಂಡಲ್ಲ ಅವಪ್ಪ ಈ ರುಚಿ ತೆದ್ರೆ ಮಡೆತ್ತ ಲೆಕ್ಕತ್ತಿ ಭಾರಿ ಖುಷಿ ತಿನ್ಪೆ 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 ಬಾರಿ ಲಾಯ್ಕೊಂಡೆ ಅಲ್ಲಿ ಬಜೀ ರೊಟ್ಟಿ ತಿನ್ಪುನತ್ತೆ ಅಂದಿ ದೊಂಡೆದ ಪಸೆ ಆಜುಜಿ ಆಜೊಂದುಂಡು ಇತ್ತೆ ಬೇತೆ ದಾಲ ಇಜ್ಜಿ ಬೊಕ್ಕ ದಾಲ ಪೇರು ಕೊರೊಲಿ ಪಂಡ ಇಜ್ಜಿ ಅಲೆ ಐಡ್ದಿಂಬು ಇಜ್ಜಿ ಪೆತ್ತನೆ ಇಜ್ಜಿಗೆ ಎತ್ತನೆ ಇಜ್ಜಿ ಬೊಕ್ಕ ಪೇರಿತ್ತಿನ ತಾಲೆ ಇಪ್ಪುನು ಎಂಕ್ಲು ಪೇರು ಬೋಡಂದಾಂಡ ಬೇತೆ ನೀರೆ ಕರೆ ಹಿಡಿದು ಕೊಂಡ್ರುನೆ ಓಹೋ ಬೊಕ್ಕ ಕಾಸು ಕೆಣ್ಣಾಗ ಬೊಕ್ಕ ಅಡಿ ಪೋಪುಜ ಎಂಕ್ಲು ಬೊಕ್ಕೊಂಜಿಲ್ಲ ಬೊಕ್ಕೊಂಜಿಲ್ಲಡೆ ಪೋಪ ಆ ನಮ್ಮನೇನೆ ಬೋಡಂದಾಂಡ ಇತ್ತೆ ಮುಳ್ ದಾಲಜ್ಜಿ ಒಂದು ಈರಿ ಇಲ್ಲಡೆ ಬತ್ತದಾರೆ ಬಜ್ಜಿ ರೊಟ್ಟಿ ತಿಂದು ಪೋಪುನ ಅಂದ್ ಇಲ್ಲಡೆ ಒಂಜಿ ಇತ್ತು ನೀರ್ ಅನ್ಲ ಪರೋಡಿಚ ನಿಕುಲು ಪಾತೆರೊಂದು ಇಪ್ಪುಲೆ ಅಂದ್ ನಿಕುಲು ಇರುವೆಲ್ಲ ಪಾತೆರೊಂದು ಕುಲ್ಲುಲೆ ಯಾನಿತ್ತೆ ಪನಿತ್ ನೀರು ಕೊಂಡ್ರುವೆ ಬೇಗ ಬೇಗ ಕೊಂಡ್ರಲ್ಲ ಹಾ ಹಾ ಎಂಕಲ್ ಹೇಳ್ತಾರಲ್ಲ ಆ ಯಮನ ದೂತೆಲ್ಲ ಪಾತೆರೊಂದು ಉಳ್ಳೇರು ಒಂಜುವಿನ ಬಿರ್ಸಾತಿಗೆ ಏತುಂಡಂದ್ರೆ ಅಕ್ಲಿ ಗೊತ್ತಿಜ್ಜಿ ಆ ಏತು ಮಲ್ಲ ಯಮನ ದೂತೇನೆ ಆವಡು ಅತ್ತ ಯಮೇನೇ ಆವಡು ಅತ್ತ ఆయన ಅಮ್ಮೇನೆ ಆವಡು ಎನ್ನ ಎನ್ನಡವನ್ ಯಾವ ನಡಪುಜಿ ಐಕೊಂಜಿ ಉಪಾಯ ಇತ್ತೆ ಎಂಕ್ಲೇನು ಲೆತ್ತೊಂಬರೆ ಬೈದಿ ಓಯ್ ಪಾಸ ಪಾಡ್ದು ಹೋಯ್ತಂದು ಓಪೆ ಪನ್ಪುನ ಕೇಂದೆ ಅನು ಕತೆ ಎಟ್ಟಲ ಉಂಡು ಸಾಯಿತ್ರಿನ ಸಾಯಿತ್ರಿನ ಒಂಜಿ ಕತೆ ಇತ್ತಿನತ್ತೆ ಅಂದ್ ಸೈತಿನ ಸಾವಿತ್ರಿ ಓ ಅಂದ್ ಸತಿ ಸಾವಿತ್ರಿ ಪನ್ಪುನಾಲ್ ತನ್ನ ಕಾರ್ದ ಮಿತ್ತು ಕಂಡನನ್ನ ಪುನಃ ಜೆಪ್ಪುಡು ದಿಪ್ಪುನಾಗ ಎಮ್ಮೆ ಬತ್ತದು ಭಾಷೆ ಪಾಡ್ದು ಒಯ್ಪುನಾಗ ಆಲ್ ನಟುಂಡೊಳ್ಳಿಗೆ ಕೇಣ್ಜೊಳಿಗೆ ಸೀದಾ ಆಯನ ಒಟ್ಟಿಗೆ ಅಲ್ಲ ಪೋತೊಳಿಗೆ ಕಂಡನನ್ನ ಜೀವ ಪಿರ ಯಮಟ ಕೇಣ್ದು ದೇತೊಂದು ಪಿರ ಬೈದೊಳಿಗೆ ಮಾ ಪತಿವ್ರತೆ ಅಲ್ಲಿ ಹಿಡ್ದು ಯಾನು ಪತಿವ್ರತೆ ಆಲೇದಾನೆ ಪತಿವ್ರತೆ ಅನ್ನು ಮಾರ್ದು ಪೋತುಂಡ ಎಂಕುಲು ಪೊಂಜೋ ಮಾತ ಒಂಜೆ ಅಂದ್ ಬೊಕ ಬಿ ಎನ್ನಾತ ಬಿರ್ಸಾತಿಗೆ ನಾಲ್ದೈತನ ದಾನ್ಲ ಮಲ್ತದೋಲು ಆಲು ಎಡ್ಡಿ ಓಯ್ ಇತ್ತೆ ಎಂಬಿಯಲ್ಲಿ ಎಂಕ್ಲೆನ್ ತೊಂಬು ಬಲ್ಲು ಪಾಡ್ದತ್ತಿ ಪಾಸ ಪಾಡ್ದು ఆయన ಪಾಸ ಅಲ್ಪ ಉಂಡು ಈ ಪಾಸು ನೀ ತಪ್ಪಂಡದಾನೆ ಆಪುಂಡು ಅಯ್ಯೊಂಚ ಕೈಟು ಬತ್ತೊಂದು ಎಂಕುಲು ಪೋಪುಜ ಅಂದ್ ಐಕೆ ಒಂಜಿ ಉಪಾಯ ಮಲ್ಪುವೆ ನೆನ್ಕೊಂಡು ಅಂಕಲ್ನ ಗುವೆಲ್ದ ಬಲ್ಲೆಲ್ಲ ಕಡ್ಡಿ ಅಂದು ನೀರು ಪೇರಜ್ಜಿ నేను ತೆರಿ ಅಂದಿ ಲೆಕ್ಕ ಏನು ಗುಯಲ್ಗೂ ಕೊಣ್ಬೋದು ಪಾಡ್ದು ಅವಿನ ದಿಪ್ಪಂದಿ ಲೆಕ್ಕನೆ ಮತ್ತೆ ಅರ್ಕಾಲ್ ಪಾಡ್ದು ಬಿಡ್ಪೆ ಅಲ್ಪ ತೂಕ ನೀರು ಹೋಯ್ತೊಂದು ದಾನವತ್ತೆ ಆಪುನ ಓ ನೀರು ಹೊಂಡಿಯ ಕೊಂಡ್ರೆ ಬಾಲು ಅಂತಲೇ ಎಂಚಿನ ರುಚಿ ಪುಣ್ಯಾತ್ಮ ನಿನ್ನ ರುಚಿತ ರೊಟ್ಟಿ ತಿಂದಿನೇ ತಿಂದಿನಿ ಬಾಯಿ ಅಂಚ ರುಚಿ ಅಂಡ ಬೆಗರಿರೆ ಶುರು ಅಣ್ಣ ಮಾರೆ ಅಣ್ಣರೇ ಒಂದು ಬರ್ಸ ಬರಂದೆ ಮೂರು ಸುಮಾರು ಸಮಯ ಅಣ್ಣ ಅಣ್ಣರೇ ವಾ ಮುಲ್ಪದಲ್ಲಿ ಕೊಂಡು ನಿಕ್ಕಲ್ನ ಊರ್ಲ ಇಜ್ಜಪ್ಪ ಕಿರ್ಸಿದಲ್ಲ ದಾಳಜ್ಜಿ ಓ ಅರಿಬಾರವಿನಿ ಒಣ ದಾಳಜ್ಜಿ ಒಣ ಸೋನ್ ಪುಣಿ ಅರಿತು ಇನಿ ಇನಿ ಹಾ ಬಾರ್ದ ತಿಂದಿನಿ ಸುರು ಅಪ್ಪ ನಿಕ್ಕಲ್ಪ ಗೋಧಿ ಪುಣ್ಣಂದು ಬಸ್ ದಾಳಜ್ಜಿ ಬೊಕ್ಕ ಎಂಗುಳು ತಿನ್ನಿಯರಜ್ಜಿ ಪರಿಯರಜ್ಜಿ ಅಂದಿ ಅನ್ನಾಂಡು ಎಂಗುಳು ವಾಲೋಕದಕುಲು ಅಂದಿ ಯಮಲೋಕದಕುಲು ಅತ್ತ ಅನ್ನ ಅನ್ನ ಅಂದಿ ದಾಲಾಪುಜಿ ತಿನ್ನೋಡೊಂದಿಜ್ಜಿ ಪರೋಡೊಂದಿಜ್ಜಿ ಬಡಾಪುಜಿ ಆಂಡತ್ತ ನಿಕ್ಕಲು ನಿನ್ನ ರೊಟ್ಟಿ ತಿಂದು ಸತ್ತು ಬೆಗಾರೆ ಶುರುವಾಂಡು ಬಾಜಲ್ ಬೋಡುಂದಾಂಡು ಆಂಡ ಬಾಜಲ್ ಬಡವದ ಪೊರ್ತುಂದತ್ತು ಯಾನು ಏಪನೆ ಬೋತೋಡು ಅಂದಪ್ಪ ಈಟು ಹೊರ್ತು ಪುರ್ಸೊತ್ತು ಒರಿನೆಂಚ ಅಂದ ನಿಕ್ಕಲ ರೊಟ್ಟಿ ಇರ್ದಾತ್ರ ದನಿಕುಲು ನೆರು ಎರುಜಾಂಡ ದನಿಕುಲು ನೆರಂದೆ ದನಿಕುಲು ಏಪನೆ ಸೇರ್ದಾತೋಡು ಕೈತಾಳ್ಬೋದು ಅಂದ ಆಂಡ ಬೋಡು ಮುಂದೋಡಿ ಉಂಡು ಎನ್ನ ಪಾಸ ಹೊಡಿ ಉಂಡು ಓ ಎನ್ನ ಪಾಸ ಕೈಟು ಬತ್ತೊಂದು ಬೈದೆ ನಿಕಲ ನಾಲಿಗೆ ಬಾರ್ದು ಹೋಯ್ತೊಂದು ಹೋರಂದು ಅವು ತೋಜತ್ತ ಓಡೆ ಮಾಡು ಓಹೋ ತೆರಿಯ ತೆರಿಯ ಅಂದ ಓಹೋ ನಿಖಲ್ನ ಬುದ್ಧಿವಂತಿಗೆನಾ ನಿನ್ನ ಬೇಲೆ ಅತ್ತಿಯ ಕಿಟ್ಟು ಒಂದು ಆಲ್ನ ಬೇಲೆ ಏನ ರೊಟ್ಟಿ ತಿನ್ಪದು ಮಂಗೆ ಮಾಡ್ತದೆ ಏನ ಪಾಸರ ಅಣ್ಣಗ ಇಜ್ಜಿ ತೋಜುಂಡಿ ಅವಳು ಅವು ನಿಖಲ್ನ ಗುಯಲತ್ತ ಅಂದು ಗುಯಲ್ದ ಬಲ್ಲು ಅವು ಬಲ್ಲೆ ನೀರಾಯ್ಪಣ ಬಲ್ಲು ನಾನು ನೀರುಗಂದು ಪೋನಾಗ ಬಲ್ಲು ಕಟ್ಟಿದ್ದುಂಡು ಬೊಕ್ಕಂದು ಅಲ್ಪ ಒಂಜಿ ಬಲ್ಲು ಇತ್ತು ಕೊಂಡತ್ತದು ಅಲ್ಲು ರಾಟೆಗೆ ಪಾಡ್ದು ನೀರು ಒಯ್ಪಾರ ಬಲ್ಲು ತಿನ್ನದವು ಅವು ನೀರು ಒಯ್ಪುಣ ಬಲ್ಲತ್ತಿ ನೀರು ನೀರು ಬಲ್ಲ ಅಂದು ಅವು ನನ್ನ ಕೊರ್ರೆ ಆಪುಜಿ ನೀರು ಅವು ನೀರ್ದ ಬಲ್ಲತ್ತು ಎಂಕುಲು ನೀರು ಎಣ್ಣ ಜೀವ ಕೊಡಬಿಡ ಬಲ್ಲ ಅಂಜನ ಬೀರಬಲಿ ಬರ್ರೆ ಗೊತ್ತುಂಡಿಯಾ ಜಪ್ಪೆ ತಿಂದು ಜರ ಇರು ದಾನ ತಿಂದುಂಡ ಬೇರೆ ಚಟ್ಟು ಓ ಯಮ್ಮ ಬಟ್ಟರೆ ಬಲ್ಲು ಕೊರ್ಜಿದ ಬೊರ್ಚಿ ಎಂಕ್ ದೆಪ್ಪೆರೆ ಗೊತ್ತುಂಡು ಗುವೆಲ್ ಹಿಡ್ದೆ ಅನ್ನಂದು ಇತ ಇರು ಬಲ್ಲು ದೆತ್ತೊಂಡು ಬೆಂದು ಪೋಪುನ ಬಲ್ ನಾಲಿಗತ್ತಿ ಅತಿ ಎಣ್ಣ ಓ ನಿಕ್ಲ ನಾಲಿಗೆ ಬಾಡ್ಯಾರೆ ಗುವೆಲ್ದ ಬಲ್ಲು ಓ ದೆಪ್ಪು ಏಂಡು ಬಡ್ಚಿ ಆ ಒಂದು ಬಡ್ಚಿ ಸಂಗತಿ ಅಂಡತ್ತೆ ಮಾರೇ ಬರಂದವು ಬರ್ಪು ಎನ್ನ ಕೈಕೆ ತಿಕ್ಕು ಜವು ಹಾ ತಿಕ್ಕ್ಯಾರೆ ಹೌದಾನೆ ಅಂಡ್ರಿ ಅವು ಒಂಜಿ ಸಂಗತಿ ಅಂಡು ನನ್ನ ಇರು ಇರು ಬತ್ತಿಲೆಕ್ಕನೆ ಪಿರ ಪೋಪುನ ಎಡ್ಡೆ ಬೊಕ ಎಂಕ ಪಾಸ ಇರಿನ ಪಾಸ ನನ್ನ ಉಪಾಸನೆ ಇರೆಗೆ ದಾಯಿ ಗೊತ್ತುಂಡೆ ಇರು ಬನ್ನಗ ಮಲ್ಲ ನರಮಾನೆ ಅದು ಬೈದಾರು ಯಮದೂತೆ ಜೀವ ಕೊಂಡ್ಪೋಪುನವು ಸತ್ಯ ಕೊನೋಡೆ ಆಂಡ ಬತ್ತದು ತಿಂಡಿನ ವೆಂಚಿನ ರೊಟ್ಟಿ ಅತ್ತೆ ಅಂದು ಅವು ರೊಟ್ಟಿ ಮಲ್ತಿನ ಉಂಡತ್ತೆ ಅಂಕುಲು ಅವು ಏರೇರ್ನ ತರೆ ಮಂಡೆ ಹಾಕದು ಏರೇರ್ಡ ಸುಳ್ಳು ಪಂಡದು ಮೋಸ ವಂಚನೆ ಮಲ್ತದು ರೊಟ್ಟಿ ಮಲ್ತದ ಅವು ಪಾಪೊಡ್ದು ದಿಂಜಿದುಂಡು ಬೆಂದದ ಬಂಗವತ್ತು ಮಲ್ತಿನ ರೊಟ್ಟಿ ಈ ತೋರ್ತುಲ ಎಂಕುಲು ಬೆಂದದು ದಿನ ದೆತ್ತಿನಕುಲು ಮೋಸ ವಂಚನೆಡೇ ಬದುಕಿನಕುಲು ಆ ಪಾಪದ ಫಲ ಉಂಡತ್ತ ಅವು ಇರೇಗಲ ತಟ್ಟುಂಡು ರೊಟ್ಟಿ ತಿಂದಾರತ್ತೆ ಅಂದು ನನ ಈರ್ನ ಕಾರ್ಬಾರ್ ಎಂಚಿನಲ್ಲ ಆಪುಜಿ ನಡಪುಲ್ಲೆ ಮುಳ್ಪಾಡ್ದು ನನ್ನ ಆಪುಜ ಆಪುಜಿ ಕಿಟ್ಟು ಯಮನಡೆ ಬಿರುಸಿಲೆ ತಪೋಯಡಲ ಕೆಟ್ಟುವ ಏರು ಏರು ಈರು ಬಿರುಸಿಲೆ ತಪೋಯಡಲ ಕೆಟ್ಟುವ ಯಾನ ಕರೆಟೆ ಬುಂಡಿನಿದಾಂತೆ ರೊಟ್ಟಿನ ತಿಲ್ದ ಪಾಪದವಿ ಎಂಚ ತರೆಟೆ ಬುಂಡಿನಿದಾಂತೆ ರೊಟ್ಟಿನ ಈ ಪಾಪದ ರೊಟ್ಟಿನಿ ತಿಂದ ಪಾಪೋ ಯಾನ್ಲ ಪಾಪ್ಯ ಹರನ ತಪಸ್ಸಿನ ಮನ್ಪಿ ಶೈಮಿನಿ ಪುರಕು ಸೇರನು ರೊಟ್ಟಿ ಕಿಟ್ಟುಗು ವರುಷ ನೂತಾವುಡುಯ ಆವು ಸೊನೆ ಬರೋಡು ಈಲಂದು ಅಯ್ಯ ಯಮ ಭಟ್ರೆ ಕಿಟ್ಟು ಎಂಜ ಪನ್ನಿಯ ಯಾನು ಪನ್ನೀರ್ ಎಂಚಿನ ಆರು ಮಲ್ತಿನ ಕೆಲಸೋಡೆ ನಂಗೆ ತೆರಿಯೊಂಡ್ರ ಸಾಧ್ಯ ಆಪುಜ ಅಂದ್ ಎಂಕುಲು ಮಾತ ನರಮಾನ್ಲು ತುಲೆ ಅಂದ್ ನಿಕುಲು ದೇವತೆಲ್ನ ವರ್ಗೋಗು ಸೇರಿನಕುಲು ಮಿತ್ಸುದಕುಲು. ನಿಕುಲು ಎಡ್ಡೆ ಲೋಕೋಡು ಇಪ್ಪುನಕುಲು ಎಡ್ಡೆ ಮಾತ ಪುಣ್ಯದ ಕೆಲಸ ಮಲ್ಪುನಕುಲು ಅಂದ್. ಆಂಡ ಆ ಇಡೆಗ್ ಬತ್ತದು ನರಮಾನ್ಯ ಲೆಕ್ಕನೆ ಎಂಕುಲು ಪಾಪಡು ಸಂಪಾದನೆ ಮಲ್ತಿನ ಆ ರೊಟ್ಟಿನ ತಿಂದುದು ಈರ್ಲಾ ಪಾಪ ಒಳಗಾದ ಪೋಯಾರ ಯಾನ್ಲ ಪಾಪಿ ಆದ್ ಪೋಯೆ ಇತ್ತೆ ಈರ್ ಎಂಕ್ಲೆ ನಾಡಿಯಲ್ಲಿ ಎತ್ತೊಂದು ಪೋಯ್ದ್ರಂಡ ಖಂಡಿತವಾದ ಅಂಡ್ಲ ಆ ಯಮೆ ಎಂಕ್ಲೆನ ದೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಈರ್ನ ಪಾತಿರನು ಕೇಂದ್ರಲ ಸಾಧ್ಯ ಇಜ್ಜಿ ಈರು ನರಮಾನ್ಯ ಆಯ್ರು ಈರು ಮಹಾಮಲ್ಲ ಪಾಪಿ ಆಯ್ರು ಈರಗ್ ಮಂಡೆ ಮಾತ್ರ ಉಂಡ ತಂದೆ ಬೊಂಡುದ ಅಲ್ಲ ಇಜ್ಜಿ ಈರ್ ನನ್ನ ಎಡ್ಡೆ ಆವೋಡಂದಾಂಡ ನೀರು ಮಡಿ ಆವೋಡು ಒಳ್ಳೆ ತಪಸ್ಸು ಮಲ್ಪುಲಿ ಹೋ ಹೋ ಅಂದ್ ಇಜ್ಜಡ ಕಿಟ್ಟು ಸಾಧ್ಯ ನಿನ್ನ ರೊಟ್ಟಿದಾತ್ರ ಎಂಕ್ ಈ ನಮೂನೆದ ಅವಸ್ಥೆ ಅಂಡ್ ದಾನ ಮಲ್ಪುನು ಕಿಟ್ಟು ಓ ಈ ನೂದು ವರ್ಷ ನನಲ ಈ ಭೂಲೋಕಡು ಬದುಕಲ ಆಂಡ ಎನ್ನ ಜಾಗುಂದುಂಡತ್ತ ಯಾನ್ ಯಮಲೋಕದ ಎತ್ತ ಎಂಕ ಆಡೆ ಪೋಡುಂದಾಂಡ ಎನ್ನ ಪಾಸ ಎನ್ನ ಕೈಕ್ ತಿಕ್ಕೋಡುಂದಾಂಡ ಬೇತ ಸಾದಿ ಒವುಲಾತ್ ಈಸರದೇರೆ ನಂಬುದು ಅರೆಗೆ ಕೈ ಮುಗಿದು ಪೂಜೆ ಮಾಡ್ತಾನೆ ಮಾತ್ರ ಎನ್ನ ಪಾಪ ಪರಿಹಾರ ಸಾಧ್ಯ. ಈ ರೊಟ್ಟಿದ ಕಿಟ್ಟು ನಿನ್ನ ಪುದರ್ ಶಾಶ್ವತವಾಡು ಯಾನು ತಪಸ್ಸುಗೆ ಹೋಬೆ ಆಶೀರ್ವಾದ ಮನ್ಪುಲೆ. ಕಳದುಳು ಬಲಯು ಬಾಚಾರ್ಯರಿಗೆ ಅರುಜನಿ.